ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಬಲತಲಿ ಪಾಲೆ ಬಂಜಿನಿಲಿಗೆ ತಲಿಪುಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ. ಹಾಯ್ ಹಲೋ ನಮಸ್ತೆ. ನಮ್ಮ ಟಿವಿ ಒಂದು ಪುನಃ ಮಾತ ವೀಕ್ಷಕರಿಗೆಲ್ಲ ಮೋಕೆಡಿ ಎತ್ಕೊಂಡೊಂದಿಲ್ಲ. ಇನಿ ರೋನ್ ಕಾರ್ಪೊರೇಷನ್ ಬಲೆ ತೆಲಿಪಲೆ ಎಡ್ಮುನೆ ಸೀಸನ್ ಇನಿ ಯಾವೊಂದುಂಡು. ಈ ಒಂದು ಎಡ್ಮುನೆ ಸೀಸನ್ 10 ಕೂಟದಗಳಲ್ಲಿ ನಡಪುಣಂಜು ಇಂಜಿ ಪಂತ. ಈ ಪಂತಡು ಇನಿ ತೀರ್ಪುದಾರನ ಮನೆಟ್ಟು ಕುಲ್ದಿನಂಚಿನ ತೀರ್ಪುಗಾರರಾದ ಬೈದಿನಂಚಿನತ್ತ ಶಾಸ್ತಾವು ಕ್ಷೇತ್ರದ ಈ ಒಂದು ಬಲೆ ತೆಲಿಪಾಲೆದ ರೂವಾರಿ ವಿಜಯನಾಥ ವಿಠಲ್ ಶೆಟ್ರು. ವಿಜಯಣ್ಣ ಇರೇನೆ ಮೋಕೆಡಿ ಎತ್ಕೊಂಡೊಂದಿಲ್ಲ ಆಯ್ತೊಟ್ಟಿಗೂ ನಮ್ಮಟ್ಟು ಕುಡರಿ ಬಿನ್ನೆ ಉಲ್ಲೇರು ಪಾತಿರದ ವಾಗ್ಮಿ ಸಮಾಜ ಸೇವಕೆ ಗೂರ್ಮೆ ಸುರೇಶ್ ಶೆಟ್ರು. ಸುರೇಶಣ್ಣ ಇರೇನೆಲ್ಲ ಮೋಕೆಡ್ ಎತ್ಕೊಂಡೊಂದಿಲ್ಲ ಅಂಚನೆ ಬಲೆ ತೆಲಿಪಾಲೆ ಎಸಲ್ ಎಡ್ಮ ನೆತ್ತ ಮೇನ್ ಸ್ಪಾನ್ಸರ್ ಆದುಲ್ಲೇರು ರೋಹನ್ ಕಾರ್ಪೊರೇಷನ್ ಅಂಚನೆ ಒತ್ತು ಸಹಕಾರಡು ಸಿಟಡೆಲ್ ಡೆವಲಪರ್ಸ್ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅಂಚನೆ ಸಂತೋಷ್ 2 ಸ್ಟಾರ್ ರೈಸ್. ವಿಶೇಷ ಸಹಕಾರ ಕೊಡ್ತಿನಾರು ಸುರೇಶ್ ಶೆಟ್ಟಿ ಗುರ್ಮೆ ಅಂಚನೆ ತುಳು ಸಿನಿಮಾ ಇಂಗ್ಲಿಷ್ ನೆತ್ತ ನಿರ್ಮಾಪಕರಾಯಿನಂಚಿನ ಹರೀಶ್ ಶೆರಿಗಾರ್. ಎಂಚ ಯಾನ್ ಪಾತಿರ್ನ ಎಂಚ ಸೂಪರ್ ಆತನ್ ಪಾತಿರ್ನ ಅತ್ತಿ ಈ ರೀತಿ ಪಾತಿರ್ ವರತೆ ನಂಗೆ 1.5 ಗಂಟೆದ ಪ್ಯಾಕೇಜ್ ಮಲ್ಪೊಲಿಯತ್ತೆ ಅತ್ತ ಬಕ ನೆಟೇರಿ ಪಾತಿರನ್ ತ್ಯಾನಿ ನಾಲ್ಪುನ್ ಅರೇಕ ಚಾಕೋರೆ ರೆಪ್ಪ ಚಾಕೊರ್ರೆ ಆಯ್ ಪಿಟ್ಟು ಚಾಕೊರ್ರೆ ನಿಗಲೆ ಚಾಕ್ ತುಳಸಿ ಕೊಡಿ ಪಾಡ್ದೆ ಬಾಯಿ ಬಿಡ್ಪೇನ್ ಯಾನ್ ಮೂಲಿನ ಬಜ್ಜೆ ಎಣ್ಣೆ ಬಿಟ್ರೆ ಬದಿನ ಬೇ ಯಾಕಂದ್ರೆ ಇಂಚು ಓಸ್ಟ್ ಮಲ್ಪರೆ ಬೋದ್ನೆ ಯಾನು ಅಲ್ಪ ಅಂಚಿ ಪೋನ ಪಾರ್ ಬತ್ತಾತನ ತಮ್ಮ ನಿಗುಲು ಆಟ ಬಕ್ಕಲ್ಲ ಬರೋಡತ ಮಾರೆ ಬರೋಡತ ಅಗಲೇನ್ ಪತ ಉಂತಾರ ಅಪ್ಪನ ಮೂಲು ಬರೋಡ ಐಕಿ ಎಂಕುಲು ದಾದಾ ಅಲ್ಪುನು ಮೂಲೊಂಜಿ ರಾಷ್ಟ್ರ ಮಟ್ಟದ ಡ್ಯಾನ್ಸ್ ಕೋರಿಯೋಗ್ರಾಫರ್ನ ಬಕೊಂಜಿ ಮೂಲ ಅಂತಾರಾಷ್ಟ್ರೀಯ ಮಟ್ಟದ ಸ್ಟ್ಯಾಂಡ್ ಅಪ್ ಕಾಮಿಡಿಯನ್ನ ಸುಧಾರ್ತ ಬಿಡಿ ಅತ್ ರಾಷ್ಟ್ರ ಮಟ್ಟ ಅಂತಾರಾಷ್ಟ್ರೀಯ ಮಟ್ಟ ಪೂರ ನಿಗುಲೇ ಪಾಡನ್ ತಿರ್ಗುರ ಮಾರ ಜನಕ್ಲು ಮರಣಿ ಏನಂತದ್ದು ಪೂರ ಲಕ್ಕದಂತದೆ ಲಾಕುದಂತೂ ಅಲ್ಲ ಇಲ್ಲ ಬಾರದು ಜೋಡು ಏನಿಲ್ಲ ಓಪನ್ ಮಾರ ಅಲ್ಲ ಒಂದೇ ಜೋಕ್ ಸುಡು ಇಲ್ಲ ಓಪೇರ ఒక 4 ಜೋಕ್ಸ್ ಬೋಪೇರ ಸ್ಟ್ಯಾಂಡ್ ಅಪ್ ಕಾಮಿಡಿಯನ್ ಒಂಜಿ ಸ್ಟ್ಯಾಂಡ್ ಅಪ್ ಕಾಮಿಡಿಯನ್ ಪನ್ಪರತ ಸ್ಟ್ಯಾಂಡ್ ಅಪ್ ಕಾಮಿಡಿಯನ್ ಎಂಚೊಪ್ಪಿರಂದಾಂಡಲ್ಲ ನಿಗಲೆ ಗೊತ್ತುಂಡ ಅತ್ ನಿಗಲೆಗೆ ಒಂಜಿ ವೇಳೆ ಸ್ಟ್ಯಾಂಡ್ ಅಪ್ ಕಾಮಿಡಿಯನ್ ತೋಡುಂದಾಂಡ ಯಾನೊಂದು ಜನನ್ ಬರ್ರವಂತೆ ಆರನ್ ನಿಗಲೆ ತೋಚ್ಪ ಸ್ಟ್ಯಾಂಡ್ ಅಪ್ ಕಾಮಿಡಿ ಪಂಡ ದಾದ ಎಂಚೊಪ್ಪೇರ್ ಬಂದ್ ನಿಗಲೆ ತೋಚ್ಪ ನಮ್ಮ ತುಳುತ ಸುರೂತ ಸ್ಟ್ಯಾಂಡ್ ಅಪ್ ಕಾಮಿಡಿಯನ್ ತುಳುತ ಆಕ್ಟರ್ ಅಂಚನೆ ಪಿಕ್ಚರ್ ದ ಡೈರೆಕ್ಟರ್ ವಿಸ್ಮಯ್ ವಿನಾಯಕ್. ಜಾಗೆರ ಟೆಕ್ಕರೆ ಬೈದೇರು ಲಪ್ಪೆರೆ ಜಾಗೆ ತಗುಲು ಬನ್ನಾಗ ಮಾತ ಒತ್ತಾರೆ. ಓ ನಿಖಲ್ ಬರ್ತಾರಾ? ಯಾನ್ ನಿಖಲ್ ಯಾಪ ಬರ್ಪಾರು ಅಂತ ಕಾತೊಂದಿತ್ತ ಯಾನು. ನಮಸ್ತೆ, ಯಾನ್ ಪ್ರೇಮನಾತೆ ಪಾಸ್ ಆತೆ ವಿಸ್ಮಯ ವಿನಾಯಕ್. ದಾಲಾಜಿ ಯಾಪ ಮಾತ ಬೋರ್ ಆಪುಂಡ ಒಂತೆ ತೆಲಿಪುಗಾಂದ ಆಪುಂಡ. ಸೊ ಕಾಮಿಡಿ ಸ್ಕ್ರಿಪ್ಟ್ ಸ್ಟಾರ್ಟ್ ಮಾಡ್ಕೊಂಡು ತುಂಬ ಒಂಜಿ ಕಾಮಿಡಿ ಪ್ರೋಗ್ರಾಮ್ಸ್ ಉನ್ನ ಬಾರಿ ಎಡ್ಡೆಗೆ ರಪ್ಪ ನೆನೆಪಾಪನು ಬಲಿ ತೆಲಿಪಾಲೆ. ಸೊ ಎಲ್ಲ ಅವನೇ ತೂವನಿತ್ತೆ ಈತ್ನೆಟ್ ಆವನಿತ್ತುಂಡು ನೆತ್ತ ಒಟ್ಟಿಗೆ ಬಲೆ ತೆಲಿಪಾಲೆ ವಿಶ್ವದಾದ್ಯಂತ ಮಾತೆರೆಲ್ಲ ತೆಲಿಪದಿನ ಬಂಜಿ ನಿಲಿಕೆ ತೆಲಿಪದಿನ ತುಳುವೇರಿನ ತೆಲಿಪದಿನ ತುಳುವೇರಿನ ಮಾತ್ರ ತಂದೆ ಕನ್ನಡದಾಗಲಿನ ತೆಲಿಪದಿನ ಒಂಜಿ ಕಾರ್ಯಕ್ರಮ ಬಲೆ ತೆಲಿಪಾಲೆ ಬಾರಿ ಕುಡ್ಲದ ಮಟ್ಟಿಗೆ ನಮ್ಮ ಟಿ ವಿ ದಕ್ಕಲು ಮಲ್ತಿನ ಒಂಜಿ ಸೂಪರ್ ಹಿಟ್ ಪ್ರೋಗ್ರಾಮ್ ಅಂದ ಬನೋಲೆ. ಸೊ ಈ ಸಲ ಸೀಸನ್ 8ಲ ಸುರ ಒಂದುಂಡು. ಸೊ ಅವೆಲ್ಲ ಯಾನು ಕಾತೊಂದಿಲ್ಲ ನಮ್ಮ ಟಿ ವಿದನ್ನೇ ಫೋನ್ ಬರೋದು. ಹಲೋ ಅಣ್ಣ ನಮಸ್ತೆ ಬಲ್ಲೆ. ಅಂದು ಬರ್ಕ ಶೋರ್ ಬರೋದಿಲ್ಲ ಅಂದ ಅವು ಅದು ಟೌನ್ ಹಾಲ್ಡತ್ತೆ ಉಲ್ಲೆ ಓಕೆ ಬಾವು ಟೈಮ್ ಇಡಲ್ಲ ರೆಡ್ ಲೈನ್ ಬರೆಪುನು ಇತ್ತಲ್ಲ ಅಂದ ನಿಕ್ಲ ಮುಗಿಲಕ್ಕೆ ಅಲ್ಲಿ ಫುಲ್ ಓಕೆ ಬಲೆ ತೆಲಿಪಾಲೆ ಬಂಜಿ ನಿಲಿಕೆ ತೆಲಿಪುಲೆ ಬಲೆ ತೆಲಿಪಾಲೆ ಬಂಜಾರ ತೆಲಿಪುಲೆ ಕಾತೊಂದಿಲ್ಲ ಒಕ್ಕತಿಕ್ಕ ಪ್ರೇಮನಾತೆ ಪಾಸ್ ಆತೆ ಮಲ್ಲ ಕ್ಲಾಸ್ ಪೊರ್ಲು ಕಲ್ತೆ ಏಕನಾತೆ ಬಂಜಾರ ಗೆಲ್ತೆ. ವಿನಾಯಕಣ್ಣ ನಮಸ್ಕಾರ. ಮಸ್ತ್ ಖುಷಿ ಅಂಡಿರ ಮಲ್ಪತ್ತುದು ತುಯರಾ ನಿಜವಾಯಿನ ಸ್ಟ್ಯಾಂಡ್ ಅಪ್ ಕಾಮಿಡಿಯನ್ ಏರು ತುಳುತ ಫಸ್ಟ್ ದ ಸ್ಟ್ಯಾಂಡ್ ಅಪ್ ಕಾಮಿಡಿಯನ್ ಬನ್ನ ಮೇರೆ ಬೊಕ ಇತ ನಟೆ ನಿರ್ದೇಶಕ ರಂಗ್ ರಡ್ಡೆ ಎಕ್ಕರೆ ಪನ್ಪಿನ ಮಲಮಲ್ಲ ಪಿಕ್ಚರ್ ಡೈರೆಕ್ಟರ್ ಮಲ್ತಿನಾರಲ್ಲ ಮೇರೆ ದಾಲ ಕಲ್ಪರೆ ತಿಂಡ ಮೆರಡ ಕಲ್ಪಲೆ ಒಟ್ಟಾರೆ ಎಂಕುಲು ರಾಷ್ಟ್ರೀಯ ಅಂತಾರಾಷ್ಟ್ರೀಯ ಬನ್ನೊಂದು ಬಾರಿ ನೆಕ್ಕುಲಿ ಬಿಲ್ಡಪ್ ಕೊರ್ಪುನಿ ರಾಷ್ಟ್ರೀಯ ಸೇರ್ಪವನು ಅಂತಾರಾಷ್ಟ್ರೀಯ ಸೇರ್ಪವನು
ಅದೇ ನಮ್ಮ ಮೂಲು ಪುನಃ ಬಾರಿ ರಿಸ್ಕ್ ನಮ್ಮನ್ ಕಾರ ಇತ್ತಂದ್ರಲ್ಲಿ ನಮ್ಮ ಬೆಸ್ಟ್ ಆ ಜನ ರಡ್ಡೆ ಎಕರೆ ಪೂರ ಪಿಕ್ಚರ್ ಮಲ್ದನ್ಗೆ ನಮ್ಮನ್ನೊಂದು ಎಲ್ಲೇ ಬಜೆಟ್ ಪಾದ ಆ ಜಂಟ ಪಿಕ್ಚರ್ ಮಲ್ತಾನೆ ಕಡಿಮೆ ಬಜೆಟ್ ವಿನಾಯಕರ ನಮಸ್ಕಾರ ಈರೊಂಜಿ ಪಿಕ್ಚರ್ ಮಲ್ದಾರ್ಗೆ ಬಾರಿ ಖುಷಿ ಆಂಡ್ ರಡ್ಡೆ ಎಕರೆ ಇತ್ತೆಂಗ್ಲೊಂಜಿ ತುಳುಟೊಂಜಿ ಪಿಕ್ಚರ್ ಮಲ್ಪರೆ ಎಂಗ್ಲಿ ಮನೆ ಇಂಗ್ಲಿಷ್ ಮಲ್ಪುಗ ಇಂಗ್ಲಿಷ್ ಎಲ್ಲೇ ಬಜೆಟ್ ಜಂಗಲ್ಡ ರಡ್ಡೆ ಎಕರೆ ಎಲ್ಲೇ ಬಜೆಟ್ ಆರು ರಡ್ಡ ಎಕರೆ ಅಂಚಿನ ಮಲಮಲ ಪಿಕ್ಚರ್ ಪೂರ ಮಲ್ದಿನಾರ ನಿಗಲ್ ಎಲ್ಲ ಬಜೆಟ್ ಪೂರ ಆಪುಜಿ ನಿಗಲ್ ಎಲ್ಲ ಬಜೆಟ್ ಇಡೀನ ಮಾರ ಎಲ್ಲೇ ಬಜೆಟ್ ಅಡೆಗೆ 3 cents ಇರ್ನ ರಡ್ಡೆ ಎಕರೆತೆ ಐಕಾಗಲ್ಲ ಕಮ್ಮಿ ಇಡಿ 3 ಸೆನ್ಸ್ ಮೂಜೆ ಜನ ಪೂರ ಈರೆ ಎಂಗಳದಲ್ಲ ಪೂರ ಈರೆ ಪೂರ ಯಾನೆ ಅಂದ ಈರೆ ಮಲ್ಪಡಿ ಈರೆ ಪೂರ ಬಂದಾಗ ಒಂದು ಮ್ಯೂಸಿಕ್ ಕ್ಲಬ್ ಈರೆ ಮ್ಯೂಸಿಕ್ ಯಾನೆ ಅಂದ ಆಕ್ಟರ್ ಆಕ್ಟರಿಂಗ್ ಏರ್ ಮಾತ ಯಾನ್ ಮೇರ್ ಬಕಾರ ಮುಜನ್ ಯಾನ್ಲೊಲ್ಲ ಇರ್ಲ ಆಗುಲಿತೆ ಧರ್ಮಗ ಆಪುಣ ಏನಲ್ಲ ಸೇರ್ಪೋ ಮ್ಯೂಸಿಕ್ ಈರೆ ಮ್ಯೂಸಿಕ್ ಏರ್ ಮಾಡ್ಬಿಡಿ ಬಾಯ್ಡ್ ಕೊರ್ಲೆ ಬಾಯ್ಡ್ ನಗ ಅಗುಲಿರ್ನ ಬಾಯ್ಡ್ ಮ್ಯೂಸಿಕ್ ಕೊರ್ಲೆ ಬನ್ನಿ ಅಂಚ ಅಂಚ ಬೊಕಂದು DI ಮಾತ DI ಈರೆ CG ಸೂಜಿ ನೂಲು ಬಾಂಡ್ ಪೂರ ಈರೆ ಪೂರ ಗ್ರಾಫಿಕ್ಸ್ ಇಲ್ಲ ಪೂರ ಈರೆ ಬೊಕ ಎಂಕಲೆ ಒಂಜಿ ವಿಷಯ ಇಂಗ್ಲಿಷ್ ಮಾತಾಡ್ರೆ ಬರ್ಬಿಚ್ಚು ಎಂಗುಲು ಖಾಲಿ ಬಾಯ್ ಬಂದ ಒಂದು ಈರ್ ಖಾಲಿ ಎಂಗುಲು ಈರ್ ಆಕ್ಟಿಂಗ್ ಡಬ್ಬಿಂಗ್ ಈರ್ ಕೊರ ನಾನು ಮುಂದಿ ಅಡ್ಡ ಕತೆ ಮಾರೆ ಒಂಜಿ ಮತ್ತ ಐ ಕ್ಯಾನ್ ಟೆಸ್ಟ್ ಮಲ್ಪಡ ನಿಕ್ಲೆ ಇಂಗ್ಲಿಷ್ ಇಡು ಪಾತೆರ ಆಪುಂಡ ಐಕ್ ಡಬ್ಬಿಂಗ್ ಸಿಂಕ್ ಮಲ್ಪರ ಆಪುಂಡ ದಾದಂಡಿಯೇ ಇಂಗ್ಲಿಷ್ ಮಾತಾಡ್ರೆ ದಾದಂಡಿ ಒಂಜಿ ಇಚ್ಚಿಂಗಂ ಪಾಡ್ದು ಬಾಯ್ಡ್ ಹಾಕಿ ನಾನು ಇಂಗ್ಲಿಷ್ ಇಂದೇನು ಗೊತ್ತಿಲ್ಲ ನೇಕಣ್ಣ ಅಗಲೇನು ಪಾಡ್ದು ಮೂಜಿ ಗಂಟೆದ ಪಿಕ್ಚರ್ ಮಲ್ಪುನ ದುಂಬು ಈರ್ ಯಾಪಲ್ಲಿರ್ನ ಮೈಮ್ ಶೋಡ್ ಬರೋ ಒಂಜಿ ಇಂಗ್ಲಿಷ್ ಪಿಕ್ಚರ್ ದ ಟ್ರೇಲರ್ ಬರೋ ಬನ್ ಬರುತ್ತೆ ಅಂಚೆ ಟ್ರೇಲರ್ ದ ಮೂಲ ಒಂಜಿ ಮೈಮ್ ಶೋ ಮಲ್ ತೋಜಲೆ ಮೊಗುಲು ಐಕ್ ಆಕ್ಟಿಂಗ್ ಮಲ್ಪಾಡು ಆಪುಣ ಇಜ್ಜೆ ತೂಲೆ ಐಟ್ ಪಾಸ್ ಅಂಡ ಪಾಸ್ ಅಂದ್ ಇಜಿನ ರಿಸ್ಕ್ ತೊಂದು ಬಡ್ಚಿ ತುಳು ತಗೊಳ್ ಪೂರ ತೂಪಲ ಕಾವಡು ಎಂಗುಲ್ ಈ ಬಲಂಬೆ ಈರ್ ಪನ್ಲೆ ಈರ್ ಬಲೆ ತುಲೆ ಬಲ್ಲೆ ಉದಯ ಓ ಡೈಲಾಗ್ ಮಲ್ಲೆ ಎಂಗುಲ್ ರೆಡಿ ಇಂಗ್ಲಿಷ್ ಪಿಕ್ಚರ್ You're frosted for first and frosted. You just frosted. You can't write since it's right. You're so bad, pressing. No, I'm a self sneaking fire, sneaking over first, sneaking fires. I start first and frosted. Go prison the bar. I got something. You're not listening. You got it. No, I'm person boss is going to the her person get a hot person like. You. I'm just so much. I'm just. Hey, this boss is going to some fire breaker. No, I'm just get off. ಪಾಸ್ ಈತ್ಯಾ ಈರ್ ಪನ್ನೇಕ್ ಅಗುಲ್ಪುರ ಮಲ್ತೇರು ಅಂಡ ಮೊಗಲೇನ್ ಪತ್ತೊಂದು ವರಾನಿ ಈರ್ ಇಂಗ್ಲಿಷ್ ಮೂಜಿ ಗಂಟೆದ ಪಿಕ್ಚರ್ ಮಲ್ಪುನ ಹಿಡ್ದು ಎಂತೂರು ಅಡಜನ ಉಲ್ಲೇರತ ಇಂಗ್ಲಿಷ್ ದ 10 ಮಿನಿಟ್ ಪಿಕ್ಚರ್ ಮಲ್ತು ಬುಂಡೆ ಅಂಚ ನಮ್ಮ ತುಳು ತಗುಲ್ ಮಾತ್ರ ಅತ್ತು ಕನ್ನಡ ತಗುಲ್ ಮಾತ್ರ ಅತ್ತು ತಮಿಳು ತೆಲುಗು ಮಲಯಾಳ ತಗುಲ್ ಪುರದು ಬೇರೆ ಯೂಟ್ಯೂಬ್ ಇಡ್ಬಾಡ್ರೇನ ಆಯ್ ಮರ್ಲೆ ಮಾರಾಯ್ ಮೊಬೈಲ್ ಬಿಟ್ರೆ ಅನ್ಪುನ್ ಮಾರ ಮರ್ಲಯ ದೇ ಅಂಚ ಇಂಚ ಪುರ ದಾಲ ಬೊರ್ಚಿ ದೇವನ ಅಗಲ ಪಿಕ್ಚರ್ ಮಲ್ಪರ ಆಪುಂಡ ಅಗುಲ್ ಮಲ್ಪನಗ ತೂಕ ಇತ ವಿನಾಯಕ ವಿಚಾರ ತೂಪಿನೀರು ತೂಪುನ್ಲ ಇರೆ ದೇ ಐಕ್ಯ ಬನ್ಪುನು ಎರ್ನ ಎಡ್ಡೆ ಜನ ಕುಲ ಸವಾಸ ಮಲ್ತನ ಮಾತ್ರ ನಂಗೆ ಎಡ್ಡೆ ಆಪುಡು ಇಂಚಿನಗಲ ಸವಾಸ ಮಲ್ಪರ ಬೋರ್ಚಿ ವಿನಾಯಕಣ್ಣ ಇತ್ತ ಈ ಒಂಜಿ ಕಾರ್ಯಕ್ರಮ ಬೈದರೆ ಇರೇನ ಮಸ್ತ್ ಅಭಿಮಾನಿಲು ಉಳ್ಳೇರು ತುಳುನಾಡದ ಒರ್ಮೆಡ್ ಇರ್ನಾಡ್ಲೆ ಅಭಿಮಾನಿಲು ಪೂರೊಲ್ಲೇರು ಮಸ್ತ್ ಜನ ಎಂಗಲ್ಡ ಬಂತೀರು ಅರಡತೆ ವಿನಾಯಕಣ್ಣನ ಬಗ್ಗೆ ನಂಗೆ ಕೆಲವು ಗೊತ್ತು ಬೋಡು ಅರ್ಧ ತೆರೆಯಂದಿನ ಚಿಂತನ ವಿಷಯ ಎಂಗಲ್ಡ ತೆರಿಯೋಡು ಅಂಚೆಂಚೆ ಅಂದ ಪೂರ ಪಂತೀರ ಎಂಗಲ್ಡ ಕರೆಕ್ಟ್ ಬಂತಿರತ್ತ ಸರಿ ಬಂತಿರತ್ತ ಅದು ಕರೆಕ್ಟ್ ಬಂತೇರಪ್ಪ ಇತ್ತೊಂಜಿ ಅಗುಲ್ಪುರ ಕೇಂದ್ರ ಬಂತೇರೆ ಅಂಚೆ ಎಂಗುಲಿರಿಡ ಕೇನು ಇತ್ತ ಇರು ಮೈಮ್ ಶೋ ಮಲ್ದಾರೆ ಅಂಚನೆ ನಾಟಕ ಕೊಡ್ಲೆ ಆಕ್ಟ್ ಮಲ್ದಾರೆ ಅಂಚನೆ ಪಿಕ್ಚರ್ಲ ಮಲ್ದಾರೆ ನೆಟ್ಟು ಪೂರ ಇಟ್ಲ ಇರಿಗೆ ಮಸ್ತ್ ಖುಷಿ ಕೊಡ್ತೀನಿ ನಾವು ಸಿನಿಮಾ ದೇಗಿ ಫಿಲ್ಮ್ ಮಸ್ತ್ ಕಾಸುಂಡು ಅಂಚತ್ತು ಮಸ್ತ್ ಕಾಸು ಪಾಡ್ರಂಡು ಐಟು ಬೇಲೆ ಜಾಸ್ತಿ ಉಂಡು ಸೊ ಅಂಚ ಐಟು ಬೇಲೆ ಜಾಸ್ತಿ ಇನ್ವಾಲ್ವ್ಮೆಂಟ್ ಜಾಸ್ತಿ ಆಕ್ಟಿಂಗ್ ಆ ದಿನ ಅಲ್ಪಪ್ಪನ ಅಟ್ಮಾಸ್ಫಿಯರ್ ಮಾತಾಡ ಖುಷಿ ಹಾಕೊಂಡು ಒಂದು ಫಸ್ಟ್ಗೆ ಮನಸ್ದ ಉಲೈತೇನೆ ಬಂಡೇರಿ ಬೊಕ್ಕ ಮ್ಯಾನೇಜ್ ಮಲ್ತೀರ ವಿನಾಯಕಣ್ಣ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಬರ್ತದೆ ಎಂಗಲೊಟ್ಟಿಗೆ ನೀ ಸೇರ್ದಾರೆ ಮಸ್ತ್ ಖುಷಿ ಅಂಡೆ ಇರೇಗಿ ಈ ಬಲಿತೆಲಿ ಪಲೆ ಟೀಮ್ ನಮ್ಮ ಟಿವಿದ ಪರವಾದ ಇರೇನು ಒಂಜಿ ಸನ್ಮಾನ ಮಲ್ಪನ ಎಂಗಲ ಕರ್ತವ್ಯ ಅಂಚಾದ ಇರೇನು ಸನ್ಮಾನ ಮಲ್ಪರೆಗೆ ನಮ್ಮ ನವೀನ್
ನವೀನನ್ನೇ ವೇದಿಕೆ ಮಿತ್ತ ಬರಡು ಜಡ್ಜಸ್ ನಗಲಿ ಲೆತೊಂದು ಬರಡು ವಿನಾಯಕನ್ನಾಗ ಸನ್ಮಾನ ಮಾಡಿ ಪಾಲೆ ಪಂಚ್ ನಿಲಿಕ್ ತಲಿಪುಲೆ ಬಲೆ ತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ ಬಲೆ ತಲಿ ಪಾಲೆ ತೆಲ್ತ ಬೋರಲೆ ಬಲೆ ತಲಿ ಪಾಲೆ ಬಂಜಾರ ತಲಿಪುಲೆ ಬಲೆ ತಲಿ ಪಾಲೆ ಬಲೆ ತಲಿ ಪಾಲೆ ಮೊದಲ 2014 ಇಸುವಿ ತುಳು ಸಿನಿಮಾ ರಂಗಗ್ ಹೊಸತೊಂಜಿ ರಂಗ್ ದಿಂಜಾಯನ ಚಿತ್ತಿನ ವರ್ಷ ಪಂಡಲ ತಪ್ಪ ಒಂದು ದೇವದಾಸ್ ಪಾಂಡೇಶ್ವರ್ ಮೇರ್ನ ನಿರ್ಮಾಣದ ಆ ರಂಗ್ ಸಿನಿಮಾದ ವರಿ ನಿರ್ದೇಶಕ್ಕೆ ಒಂದುವೇ ನಮ್ಮ ತುಳುನಾಡದ ಪೆರ್ಮೆ ವಿಸ್ಮಯ್ ವಿನಾಯಕ್ ಅರ ಪುದರದ ಲೆಕ್ಕನೆ ತುಳು ರಂಗಭೂಮಿಯ ವಿಸ್ಮಯ ಪಂಡಲ ತಪ್ಪ ಒಂದು ಕೆಲವು ವರ್ಷದ್ದು ದುಂಬು ಒಂಜಿ ಪದ ಇಡೀ ತುಳುನಾಡು ಮಾತ್ರ ತಂದೆ ಓಲೆ ಪೊಂಡಲ ಒಂಜಿ ಅಜನೆ ಮಲ್ತಂಡು ವಾ ಪೊರ್ಲಿಯ ಮೈಮ್ ರಾಮದಾಸ್ ಪಂತಿನ ಪದ ಅಂಚನೆ ಶಶಿರಾಜ್ ಕಾವೂರ್ ಬರಿತಿನ ಪದ ಐದು ಬೊಕ್ಕ ಅವೇ ನಮನದ ಒಂಜಿ ಅಜನೆ ಮಲ್ತಿನ ಪದವು ಒಂದು ಪಂಡ ನಿಕಲಿಗ ಮಾತೆರೆಗ್ಲ ಗೊತ್ತಿತ್ತಿನೇ ಏಪಲ ಕೇನ್ನನೆ ಓವೇ ಒಂಜಿ ಎಡ್ಡೆ ಮೆಲ್ಲಿ ಆಪಿನಂಚಿತ್ತಿನ ಪೊರ್ತುಡು ಬರ್ಪಿನಂಚೆ ಪದ ಪ್ರೇಮ ನಾತೆ ಪಾಸ್ ಆತೆ ಈ ಪದನ ಬರಿತಿನಾರು ಪಂತಿನಾರು ಒಂದುವೇ ವಿಸ್ಮಯ್ ವಿನಾಯಕ್ ತುಳುವೆ ಆಂಡಲ ಅರ್ನ ಮುದೇಲು ಮಹಾರಾಷ್ಟ್ರದ ರತ್ನಗಿರಿ ಟು ಉದಿತ ಬತ್ತಿನ ರತ್ನ ತುಳು ರಂಗಭೂಮಿ ತುಳು ಸಿನಿಮಾನ ಬಾರಿ ಎತ್ತರಗು ಮಿತ್ತರಗು ಮುಂಟಾದ್ರೆ ಐತ ಒಟ್ಟುಗು ಕನ್ನಡ ಸಿನಿಮಾಡ್ಲ ಅಭಿನಯ ಮಲ್ದಿನಾರು ನಂದೀಶವನ್ ಅಂಚಿತ್ತಿನ ಸಿನಿಮಾ ಐಟ್ಲ ವಿಶೇಷವಾದ ಕೋಮಲ್ ಅಂಚಿತ್ತಿನ ಮಲ್ಲ ನಟೇರ್ನೊಟ್ಟು ಅಭಿನಯಗಾರನೊಟ್ಟು ಅಭಿನಯ ಮಲ್ಪಂಚಿತ್ತಿನ ಒಂಜಿ ಯೋಗಾರಿಗೆ ಒದಗದ ಬೇದಂಡು ಐದು ಪಕ್ಕ ಬೆತ್ತೆ ಬೆತ್ತೆ ಸಿನಿಮಾಡು ಅಭಿನಯ ಮಲ್ದಿರ ಐಟ್ಲ ವಿಶೇಷವಾದ ಪಿಲಿಬೈಲಿ ಯಮುನಕ್ಕ ಅಂಚೆನೆ ಅಮ್ಮೇರ್ ಪೊಲೀಸ್ ಇಂಚಿತ್ತಿನ ಸಿನಿಮಾಡ್ಲ ಅಭಿನಯ ಮಲ್ದಿರ ಐತ ಒಟ್ಟುಗು ರಡ್ಡೆ ಕ್ರಿಯೆ ಬಂಚಿತ್ತಿನ ಒಂಜಿ ಸಿನಿಮಾದ ನಿರ್ದೇಶನ ಮಲ್ದಿನಾರು ಪಿಲಿಬೈಲ್ ಯಮುನಕ್ಕದ ಆರ್ನ ಒಂಜಿ ಸಂಭಾಷಣೆ ಇನಿಕ್ಲ ಮಾತಿರ್ನಕ್ಕೆ ಬಿಟ್ಟು ಕೆನೊಂದೇ ಉಂಡು ಕಟ್ಟಪ್ಪನ್ ದಾಯಕರ್ನಿ ಇತ್ತ ಯಾರಿಗೆ ವಿಶೇಷವಾದ ಈ ನೆಲತ ಮಾನಾದಿಗೆ ಮಲ್ತಿಲ ಕಾಣು ಈ ಕೂಟದ ಇನ ಗುರುಕಾರ್ಲ ನಿಂಚಿತ್ತಿನ ವಿಜಯನಾಥ ವಿಠಲ್ ಶೆಟ್ರ್ ಅಂಜನೆ ಗುರುಮೆ ಸುರೇಶ್ ಶೆಟ್ರು ಇತ್ತ ವಿಸ್ಮಯ್ ಆರ್ನ ವಿಸ್ಮಯದ ನೋಡಿಕೆನ್ಗ ಇಂಚಿತ್ತಿನ ಅಭಿನಯ ಸಿನಿಮಾ ನಿರ್ದೇಶನ ನೆತ್ತ ಬಗೆಟ್ ಐತ ಒಟ್ಟುಗು ನಮ್ಮ ಬಲೆ ತೆಲಿಪಾಲದ ಬಗೆಟ್ ಬಾರಿ ಖುಷಿ ಆವೊಂದುಂಡು ಈ ಬಾರಿ ಮಲ್ಲ ಲೇಸಿಡು ಒಂಜಿ ನೆನಪು ಮಲ್ತದ ಒಂಜಿ ಸನ್ಮಾನ ಮಲ್ತಿನವು ಸೊ ಖುಷಿ ಆವೊಂಡು ಎಸ್ಪೆಷಲಿ ವಿಜಯನಾಥ್ ವಿಠಲ್ ಶೆಟ್ರು ನಮ್ಮ ಭೂತನಾಥೇಶ್ವರಡು ಬಹುಶಃ ಬಲೆ ತಲಿಪಾಲೆ ಸುರಾಪುನೇರು ದುಂಬು ಅವಳೊಂಜಿ ತಮಾಷೆ ಫ್ಯಾಕ್ಟ್ರಿ ಬಂದ್ಬಿಟ್ಟು ಕಾರ್ಯಕ್ರಮಕ್ಕೆ ಸುರುಕು ಅವಕಾಶ ಮಂತು ಕೊಡ್ತಿನಾರು ವಿಜಯನಾಥ್ ವಿಠಲ್ ಶೆಟ್ಟಿ ಎಂಕಿತ್ತಲ ನೆನಪುಂಡ ಇರ್ದು ಬೊಕ್ಕ ಆ ಸೀಸನ್ ಇರ್ದು ಬೊಕ್ಕ ಅಲ್ಪ ಬಲೆ ತೆಲಿಪಾಲೆ ಸುರುವಾಂಡು ಸೊ ಎನ್ನ ಬಂಜಿಗಳು ಅಂತ ಪೆಟ್ಟಾಂಡು ಸೊ ಮಸ್ತ್ ಕಲಾವಿದರೇನು ಕೊರಿಯರು ಸೊ ಐಕಾದ ಸುರುಕು ಯಾನು ಯಾಪಲ ಅಪ್ರಿಷಿಯೇಟ್ ಮಲ್ಪೆ ಸೊ ಬಲೆ ತೆಲಿಪಾಲೆ ಪನ್ಪನ ಒಂಜಿ ವೇದಿಕೆ ಸೊ ಮಸ್ತ್ ಕಲಾವಿದರೇನು ಕೊರಲೆ ಕಾಂಡು ಸೊ ಮಸ್ತ್ ಜನಕ್ಕೆ ಒಂಜಿ ವೇದಿಕೆ ತಿಕ್ಕಂಡು ಸೊ ಅಕುಲು ಕ್ರಮೇಣ ಬಲೆ ತೆಲಿಪಾಲೆ ಹಿಡಿದು ಸಿನಿಮಾ ಇಂಡಸ್ಟ್ರಿಗೆ ಬರ್ಪುಲೆ ಕಾಂಡು ಒಂದೊಂದು ವೇದಿಕೆ ಸೊ ಮಾತೆಲ್ಲ ನೆನಪು ದೀಪು ನಂಚಿನ ವೇದಿಕೆ ಕಲಾವಿದರು ಸೊ ಅಂಚಾದು ಇತ್ತಲ್ಲ ಎನ್ನ ಲೆಕ್ಕಡು ಮಾತಾ ಕಲಾವಿದರು ನೆಟ್ಟು ಭಾಗವಹಿಸಿನಾಗಲಿ ಇತ್ತಲ್ಲ ಒಂಜಿ ನೆನಪುಂಡಾಯ್ತ ಬಲೆ ತಿಳಿಪಾಲೆ ಪನ್ಪುನ ಅಂಚಿನ ಒಂಜಿ ಕಾರ್ಯಕ್ರಮ ಸೊ ಸುರುಕಾದು ಬೈದಿನ ಮಾತಾ ಅಭಿನಯ ಕಲಾವಿದರಿಗೆಲ್ಲ ಮುಲ್ಪ ಪಾರ್ಟಿಸಿಪೇಟ್ ಮಾಡ್ಬಿನ ಮಾತಾ ಕಲಾವಿದರಿಗೆ ಸುರುಕಾದ ಅಭಿನಂದನೆ ಕೊರದು ಈ ಕಾರ್ಯಕ್ರಮ ಮಲ್ತೊಂದು ನಮ್ಮ ಟಿವಿ ಸೊ ಸ್ಪೆಷಲಿ ಅದು ಸೊ ಬಾರಿ ದುಂಬುಲ ಯಾನು ಐತೊಟ್ಟಿಗೆ ಅಸೋಸಿಯೇಟ್ ಅದು ಇತ್ತಿನ ಕ್ಯಾಂಪ್ಕದೊಂಜಿ ಕಾರ್ಯಕ್ರಮ ಮಲ್ತಿನ ಬಾರಿ ಫಸ್ಟ್ ಇಯರ್ಡ್ ಯಾನು ಈ ಟಿ ವಿ ಇರ್ದು ಬರ್ಪಿನ ಟೈಮಡು ಸೊ ಶಿವಶರಣ್ ಸೊ ಮಾತಾಡಲಿ ಬರ್ತು ಯಾನು ಧನ್ಯವಾದ ಕೊರೊಂದಿಲ್ಲ ಥ್ಯಾಂಕ್ ಯು ಥ್ಯಾಂಕ್ಸ್ ಲಾಟ್ ನವೀನರ್ ಇದೆ ಮಾತಾರ ಅಡೆಗೆ ಒಂತವರ್ಚಿ ಎಕಡೆ ಒಂಜಾತ ಮಿಮಿಕ್ರಿ ಮಲ್ತೋಜಾರು ಈರ್ನ ಮಿಮಿಕ್ರಿ ಒಂಜಿ ವಿಶೇಷ ಮಾತೆಲ್ಲ ಬೇತಂಗಲ್ಲ ಸ್ವರದ ಎತ್ತೆರಡು ಈರ್ ಸೊತ್ತುಲೇನ ಸ್ವರ ಮಲ್ಪನಾರು ಪರಾತೊಂಜಿ ಇಲ್ಲದ ಗೇಟನ್ನು ಬಿಡು ಬಿಚ್ಚದು ಫೋನಾಗ ಇಂಚ ಸ್ವರ ಬರ್ಪ ನಾನು ಒಂಚೂರು ಕೊಡರ ಮಲ್ಪಲಿ ಸ್ವಲ್ಪ ಅಂಚನೆ ಏನು ಎಕಡೆ ಪಂಡಿ ಈರ್ನ ರಡ್ಡು ಸಾಲ ಆ ರಡ್ಡು ಸಾಲ ಪಂಡೆ ಒಂದು ಈರ್ನ ಪದನು ಈರ್ನ ಬಾಯಿಡ್ ಈ ವೇದಿಕೆ ಇಟ್ಕೊಂಡ್ರೆ ಸುಮಾರು ಜನ ಕಾತೊಂದುಲ್ಲೇರು ಪ್ರೇಮನಾಥೆ ಪ್ರೇಮನಾತೆ ಪಾಸ್ ಆತೆ ಮಲ್ಲ ಕ್ಲಾಸ್ ಪೊರ್ಲು ಕಲ್ತೆ ಏಕನಾತೆ ಬಂಜಾರ ತೆಲ್ತೆ ಐತಾಕ್ ಸಿನ್ ಪಟ್ಟೋಡಿತ್ತೆ ಸೇರ್ದ ಮಾತಾ ನಲಿಪೂಗ ಇತ್ತೆ ಸೇರ್ದ ಮಾತಾ ನಲಿಪೂಗ ಇತ್ತೆ ಓ ಅಣ್ಣ ಮೆಗ್ಗೆ ನಕ್ಲೆ ಅಕ್ಲೆ ನಕ್ಕ ಮೆಗ್ದಿ ನಕ್ಲೆ ಫೋನ್ ನಂಬರ್ ನೆಂಪುದಿ ಒಲ್ಲೆ ಕಾಲೇಜಿ ಮುಗಿಂಡಲ ಕಾಲ ಏತ್ ಕರಿಂಡಲ ಫೇಸ್ಬುಕ್ ಟಚ್ ಡುಪ್ಪುಲ್ಲೇ ಸ್ವಲ್ಪ ಇರ್ನ ಕಲಾ ಬದುಕು ನನ್ನಲಾತಿ ಎತ್ತರ ಮಿತ್ತರಗು ಮುಟ್ಟಡು ಕಲಾ ಅಪ್ಪೆ ಆಶೀರ್ವಾದ ಇರ್ನ ತರಮಿತಿ ಎಪ್ಪಲ ಉಪ್ಪಡು ಪಂದು ಪನೊಂದು ಸೊಲ್ಮೇಲ್ ಥ್ಯಾಂಕ್ ಯು ಥ್ಯಾಂಕ್ಸ್ ಏನಕ್ಕೆ
ಅದು ವಿನಾಯಕಣ್ಣ ಅಲ್ಪ ಉಲ್ಲ ಹಿಡ್ಪುರ ಹೆಂಗೆ ಚೊರೆ ಮಾರಾಗಲ್ಲ ಪೂರ ದೇವನಗಿರಿ ಬೆತ್ತ ಬೇತೆ ವಾಯ್ಸ್ ಗೆಪ್ಪರು ಅವು ಪೂರ ಭಾರಿ ಖುಷಿ ಅನ್ ಜನಕ್ಕಲಿಗೆ ಯಾನ್ಕೇನು ಇತೀರು ವಾಯ್ಸ್ ಪೂರ ದೆಪ್ಪರತ್ತೆ ಐಟಿರಿಗೆ ರಿಯಲ್ ಲೈಫ್ ಓಲ್ಲ ಪ್ರಾಬ್ಲಮ್ಗೆ ಬೂರ್ನಾಗ ಇಂಚ ಬೆತ್ತೆ ಬೆತ್ತೆ ವಾಯ್ಸ್ ಗೆತ್ತದ ಮಿನಿ ಒಲ್ ಪಂಡದ ಬಚಾವಾದ ಹೋತಾರ ಅಪ್ಪಂಡು ಉಂಡು ಉಂಡು ಓಲ ಆತುಂಡು ವಿಷಯ ಬನ್ನಿ ಅದು ಅಲ್ಪ ಪನ್ನೊಂದುಲ್ಲ ಆತಂಡ ಪಂಡ ಅವು ಎಂಜಿನ ಗೊತ್ತಿಲ್ಲ ಒಂಜಿ ಬಿತ್ತಲು ಗೊರ ಒರಿ ಕಲುವೆ 101 ಪುನಗ ಯಾನ್ ಎಂಜ ಮಲ್ತೊಂಡು ಪಿದೆ ಉಂಟೊಂದು ಆ ಜನ ನಾ ಇಂದು ಬಲ್ತೀನಿ ಬಕ್ಕೊಂಜಿತ್ತೆ ಒಂದು ನಮ್ಮ ಟಿವಿದಾಗಲೆಲ್ಲ ನೆಕ್ ಇಟ್ಟಕ್ಕೆ ಅನ್ನೋ ಕ್ವಶನ್ಗೆಲ್ಲ ದಾಲ ಸಂಬಂಧ ಇದ್ದೇವೆ ಅವೆನ್ನ ಪರ್ಸನಲ್ ಕ್ವಶನ್ ಇದೆ ಎನ್ನಲ ಇರ್ನಲ್ಲ ಸಮಸ್ಯೆ ಒಂಜಿ ಅವು ಕೂಜಲ್ತ ಅಲ್ಲೊಂದುಂಡು ಆಕೆ ಅನ್ನಿಡಕ್ಕೇನು ಈ ಕೂಜಲ್ ಬರ್ರೆ ದಲ ಮರ್ದುಂಡ ಉಂಡತ ಅಂದ ಬಗ ಕರಡಿದ ಎಣ್ಣೆ ಕರಡಿದ ಎಣ್ಣೆ ಅವು ಒಲ್ ತಿಕ್ಕೊಂಡು ಒಯ್ಟ್ ತಿಕ್ಕೊಂಡು ಅವು ಅಲ್ಪ ತಿಕ್ಕೊಂಡು ಅವು ಓಲ್ ಮಾರ್ವೇರ ಅವಳು ತಿಕ್ಕೊಂಡು ಅಂಚತ್ತಿ ಒಯ್ಟ್ ತಿಕ್ಕೊಂಡು ಒಯ್ಟವು ಬಾಟ್ಲ್ ಇಟ್ಟು ತಿಕ್ಕೊಂಡು ಅವನ್ ಎಂಚ ವಿಧಾನದಾದ ಅಲಜ್ಜಿ ಕೈ ಇಟ್ಟದ್ದು ನಿಂಚ ಬಾಟ್ಲ್ ಕೈಕಿಂಚ ಅಡ್ಡ ಬತ್ತ ನಾನು ಬೂಚಿದಿತ್ತು ಎಣ್ಣೆ ಬೂರುಂಡು ಅವೆಂದಿತ್ತು ತರಕ್ಕೆ ಮುಟ್ಟದು ಮೂಜಿ ಗಂಟೆ ದೊಂಬುಡುತ್ತೋಡು ಅಂದ ಬರ್ಪುಂಡ ಇರೆ ಬತ್ತಂಡ ಇರೆ ಬೈದಿನ ಅಲ್ಲೇ ಬೈದಿನಿ ಒಂದು ಬೈದಿನ ಅವನ ನಾಟಿ ಒರಿದಿನ ಆತ ಇರ್ನೈಕೆ ಬಾರ್ದು ಜರ ಮಾರ ಬೇತಗಲಿಗೆ ಬಂದ್ರೆ ಬೋಪಾರ ಸಮಸ್ಯೆನೇ ಒಂದು ಎರಡೇ ಬೋದೆ ಬಂದ್ಬೇತ ಅಗುಲು ಅಗಲ್ಲ ತೂನು ಜರಿ ಬೇತಗಲ್ಲ ಬುರ ಬಂದ್ಬಿಡು ಅಂಚ ಮಾಲ್ಪೋಡು ಇಂಚ ಪಾಡೋಡು ದೊಂಬುಡು ಅಂತೂಡು ಐಟಿ ನೆಟ್ಟಿಂದು ಪೋಡ ಕರಡಿದೆಣ್ಣೆ ವೈಟ್ ಮಲ್ಪಡು ಗೊತ್ತುಂಡ ವೈಟ್ ನಾಯಿದ ನೆಟ್ ಮಲ್ಪಡು ಅವು ಒಂದು ನಮ್ಮ ವಿನಾಯಕಣ್ಣೆ ಭಾರಿ ಕುಶಾಲದ ವ್ಯಕ್ತಿ ಅಂಚನೆ ನಮ್ಮೊಟ್ಟಿಗೆ ಬಾರಿ ಗಮ್ಮತ್ತಡಿ ಈ ಒಂದು ಎಪಿಸೋಡ್ಗೆ ಇತ್ತೇರು ಬೊಕೊಂಜಿ ವಿಷಯ ಇತ್ತೆ 6 ಜನಕ್ಕೂ ಬರೋಡು ದುಂಬು ಕುಡೊಂಜಿ ಟೀಮನ್ನು ರಪ್ಪಲ್ಲಿ ಎತ್ತಬೋಡು ಇಜ್ಜಿನ ಬತ್ತ ನೈಕಲು ಕೂಡ ಉಪದ್ರ ನೆಕ್ಸ್ಟ್ ಇತ್ತೊಂಜಿ ಬಸ್ದನ್ನೇ ಕಾನ್ಸೆಪ್ಟ್ ಬತ್ತೊಂದು ನಮ್ಮನ್ನು ತೆಲುಪವರ ಬರೋಂದುಲ್ಲೇರು ಸಮರ ಸಾರಥಿ ತಂಡನು ಈ ಒಂಜಿ ವೇದಿಕೆಗೆ ಎತ್ಕೊಂಡ್ಗ ಸಮರ ಸಾರಥಿ ತಂಡ ನಿಗಲ ದುಂಬುಗು ಹಲೋ ಹಾಂ ಸರಿ ಕಾಲ್ ಮಲ್ತಿತ್ತಾರತೆ ಎದುರ್ದ ಬುಕ್ ಆತಂಡು ಪಿರಾದ 2 ಕಾಲಿಂಡು ಅವೇ ಇಜ್ಜಿಜ್ಜಿ ನಿಕ್ಲಿಗೆ ಜಿತ್ತೊಂದೇ ಪೋಲಿ ದಾಲ ಗೊತ್ತಿಜ್ಜಿ ದಾಲ ಪ್ರಾಬ್ಲಮ್ ಇಜ್ಜಿ ಸರಿ ಸರ್ ಅಪ್ಪಣ ಪಿರಾದ ಬುಕ್ ಮಲ್ಪ ಅಂದಿ ಸರ್ ಬೊಕ್ಕೊಂಜಿ ವಿಷಯ ನಿಕ್ಲಿಗೆ ಬೇತೆ ಓಡಿ ಪೋರಿತ್ತಿಂಡಲ್ಲ ಟಿಕೆಟ್ ಮೂಲೆ ದೆಪ್ಲೆ ಮಿತ್ತು ಪೋರ್ಲೆ ಇಂಕ್ಲಿ ಟಿಕೆಟ್ ಕೊರ್ಪ ಫ್ಲೈಟ್ ಅಂದಂದು ಓಕೆ ಸರ್ ಥ್ಯಾಂಕ್ ಯು ಅಬ್ಬ ದೇವರೇ ಎನ್ನ ಬೇಲಿದಕ್ಲೊಂಜಿ ಎಂಕ ಬೋಡನಗೆ ಇಜ್ಜೇರು ಓಡೆ ಪೋತಂದಿಜ್ಜಿ ಯಾನೊಂಜಿ ಅಜ್ಪ ಬಸ್ತ ದನಿಂದ ಏರಡಲ ಪನ್ವೇರ ಆಯೋರಿ ಕೆಪ್ಪೆ ಉಲ್ಲೆ ಯಾನೊಂಜಿ ಪನ್ಪುನು ಆಯೊಂಜಿ ಮಲ್ಪುನು ಅಂಚಿನ ಜನಾಯೆ ಆಯನ್ ಯಾನ್ ಮ್ಯಾನೇಜರ್ ಅದ್ ನಲ್ಲ ದಿವೊಂದಿತ್ತ ದಾದನೆ ಅವಡು ಬಜ್ಜಿ ಪಾಪ ಎನ್ನ ಕಂಡನಿ ಫಾರಿನ್ ಡಿಪ್ಪುನು ಎನ್ನ ಕಂಡನಿ ಫಾರಿನ್ ಉಲ್ಲೇರ್ ಪನ್ಪಿನ ಎಂಕ ನೆನಪೇ ಇಜ್ಜಿ ಎನ್ನ ಮ್ಯಾನೇಜರ್ ಆತ ಲಾಯ್ಕ ತೂಪೆ ನಾನು ಎನ್ನ ಮಾತ ಬೇಲೆಲ್ಲ ಆಯ್ನೆ ಮಲ್ಪುನು ಕುಂಟರ್ದಿನ ದಿಂಚಿ ಪೇಂಟಿಗೆ ಪೂದಿಂಕ ದಾದ ಪೂಡು ಮಾತಲೆ ಕೆನಪೆ ಬೊಕ್ಕೊಂಜಿ ವಿಷಯ ದಾದ ಗೊತ್ತುಂಡೆ ಎನ್ನ ಮ್ಯಾನೇಜರ್ಗೆ ದಾದಲೆ ಪಲ್ಲೆ ಒಂಜಿ ಚೂರ್ಲ ಬೇಜಾರಿ ಹ್ಯಾಪಿನ ಇಜ್ಜಿ ಆತ ಪಾಪದ ಮ್ಯಾನೇಜರ್ ಅಮ್ಮ ಓ ವಾಮ ಓ ವಾಮ ದಾದಂಬೆ ವಾಮ ಈತಲೆತ್ತಲ್ಲ ಅಮ್ಮ ಮನಿ ಪೂಜೆ ಇರತ್ತೆ ಅಮ್ಮ ಇತ್ತೆ ಮನಿತೀರಿ ಇಮ್ಮನ ಅವಸ್ಥೆ ತುಲಿಗೆ ದಾನೆ ನಿನ್ನ ಮೋಲೆ ತಾನೆ ಬಾಡ್ತೀನಿ ನೀ ಎಂಚ ಮೋಲೆ ತಾನೆ ಬಾಡ್ತೀನಿ ಎಂಚ ನಿನ್ನ ಮೋಲೆ ತಾನೆ ಬಾಡ್ತೀನಿ ಎಂದು ಬೇಜಾರಮ್ಮ ಬೇಜಾರ ನಿಕ್ಕಿದಾದ ಬೇಜಾರು ಎಂಚ ನಿಕ್ಕಿದಾದ ಬೇಜಾರು ಮಾತೇರ್ಲ ಬೇಜಾರಿದ್ದ ಜನರ ಮನೆಗೆ ಬಂದ್ಪೇರು ಅವೇ ಬೇಜಾರು ನಿನ್ನೊಂಜಿ ಅವಸ್ಥೆಲಿ ನಿನ್ನ ಅವ ಮತ್ತಿಪ್ಪಡು ತಲಪಾಡಿ ರೂಟುಗು ಡ್ರೈವರ್ ಕಂಡಕ್ಟರ್ ಏನೇನ್ ಪಾಡ್ತಾ ಪೊಯ್ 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 ದೂರ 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 ಚಾವರ್ ಆಯ್ತಾ ಈರ್ ಚಾಪರನ್ ಸಾದಿ ಪೋಲೆ ಇರು ಯಾನ್ ಕೇಂಡಿನಿ ತಲಪಾಡಿದ ರೂಟುಗು ಡ್ರೈವರ್ಲ ಕಂಡಕ್ಟರ್ಲ ಏರೆಂದು ಎಂಚ ತಲಪಾಡಿ ರೂಟುಗು ಡ್ರೈವರ್ ಕಂಡಕ್ಟರ್ ಏರೆಂದು ರಡ್ಜನ್ಲ ಪಾಡ್ದೆ ಡ್ರೈವಿಂಗ್ ಮಲ್ಪುನಮ್ಮ
ಅಕ್ಲಿಗೆ ಪಾಡ್ರ ಬಲ್ಲಿಂದಿರಿಗೆ ಪಂಡ್ರೆ ಪೂಜ ಇಂಚ ಅಕ್ಲಿಗೆ ಪಾಡ್ರ ಬಲ್ಲಿಂದಿರಿಗೆ ಪಂಡ್ರೆ ಪೂಜ అంచమనొచ్చు అమ్మ బొక్క యాన్ ఇంచ పంట ఇంచ ఎల్చా నికులు పార్ద డ్రైవింగ్ బల్బ్ పొడిచింది యాల అవి పండిని కండాన్ని ఎడతాయనుకునేని అయ్యో ఎన్న సావు ఇంచ ఎన్న సావార్ల ఆవు ನಿಂದ ಪಾತಿರ್ವೆತ್ತ ಈಂಬೆ ಒಂಜಿ ಚೂರಂಡಲಾವು ಆ ಡ್ರೈವರ್ಲ ಕಂಡಕ್ಟರ್ ಉಳ್ಳೇರು ಆತ ಕಂಡಕ್ಟರ್ ಲಾಕ್ ಡೌನ್ ದಾನಿ ಬೈದಿನಿಗೆ ಆಯ್ ಬತ್ತಿನಿ ಆಯ್ದೊಕ್ಕ ಬಸ್ ಚಾಲೇ ಇಜ್ಜಿ ಮೂರಾನಿಡ್ದೊಕ್ಕ ಬಸ್ ಚಾಲ ಆತಂದು ಏಪಲ ಬತ್ತು ಮ್ಯಾನೇಜರ್ ಕಲೆಕ್ಷನ್ ಕೊರ್ತು ಬೋಪೆಗೆ ಇನಿ ಎಂಕಾಯನ್ ತೂಡಿ ಬರ್ರೆ ಬಂತೆ ಒಯ್ಕಲೆ ಬರಡಿಗೆ ಬರಡಾರ್ಲ ಮಾರಿ ಕಲೆಕ್ಷನ್ ಕಮ್ಮಿ ಉಂಟು ಯಾನ್ ನಿನ್ನ ಡಿಗಿಗಿನ ಬಂತೆ ಸರಿ ಯಾ ಮನಿಜರೆ ಏನಾವು ఇంచ ಮುಂದೇರು అయ్య పొస కండక్టరే ಹೊಸ ಕಂಡಕ್ಟರ್ ಇಂಬೇನಾ ಹತ್ತು ಆಯ್ ಮೋನ್ ಇಡೀಕ ಮಾಸ್ಕ್ ದಯ ಪಾಡ್ತೀನಿ ఇంచ ಮೋನ್ ಇಡೀಕ ಮಾಸ್ಕ್ ದಯ ಪಾಡ್ತೀನಿ మోనేనే కప్పమ్మ ಅಂದ ಸುಖ ತಿಳಿಪು ಏ ನಿನ್ನ ಪುದರ್ ದಾದಾ ಶಂಕರನ್ ದಾದಾ ಶಂಕರನ್ ಅತಂಬೆ ಇರಡಿತ್ತಿರ ಸಾವುಕೇನನ ಏನ ಶಂಕರನ್ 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 ಓಲು ಊರು ಕೇರಳ ಓ ಈತ ಕೇರಳದಯನಾ ಕೇರಳ ಅಮ್ಮಿ ಯಾನು ಕೇರಳ ಅಮ್ಮಿ ಒಂದು ನಿಕ್ಕ ಬಸ್ತ ಎಕ್ಸ್ಪೀರಿಯನ್ಸ್ ಇಟ್ಟೆ ಉಂಡಾ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಎನ್ನ ಅಮ್ಮಿರ್ಲೆ ಕಂಡಕ್ಟರ ಅಂದ ಎಕ್ಸ್ಪೀರಿಯನ್ಸ್ ಉಂಡಾ ಅಂದ ಎಂಚೆಂಜಿನಪುರ ಬಿಡ್ತುಡು ಅಂದ ಅಂದಮ್ಮಿ ಈತ ನಮ್ಮ ಬಸ್ ಕುಡ್ಲಡು ವಾರ ಊಟ ಪುರ ಪೋಪನ್ ಗೊತ್ತುಂಡ ಪೂರ ಗೊತ್ತುಂಡ ತುಕಪ್ಪನ ಎನ್ನಿಟ್ಟು ದುಮ್ಮು ಪ್ರವೀಣ್ ಮರ್ಕಮಿ ಕಂಡಕ್ಟರ್ ಇತ್ತೆ ಪೂರ ಕಲ್ಪದೆ ಬಸ್ ಇದ್ದಂಡೆ ಅಯ್ಯೋ ನೀನು ಪುದರ್ ಬಂದು ಸೈಪ್ ಇದ್ದಾಯ್ಸೆ ಬೇಕಾಡೆ ಎನ್ನ ಪಂತಾತ ಪೋಯ್ಜನಿ ಎಂಚಿನ ಪುದರ್ ಬದ್ಗಳು ಏನ ಬಂಡಿದವಸ ಗುದ್ದಾರ ತೇರ್ಲೆಟ್ಟು ಅಸೆಗೊಳ್ಳ ಗೊಣಜ ಮುಡಿಪು ಇರ ಮಂಜಿ ಗುಗ್ಗಾಜ ಗುಡ್ತ ಮುಗೇರ ಬಾತೂರ ವಿಡ್ಲ ಸಾಲೆದೂರ ಈತ ಕೊಡಿ ಮಾತ್ರ ಪೋಪಿನ ಬೇತೋಡೆಲ್ಲ ಪೋಪುನ ಇದ್ದ ಬೇತಿ ನಮ್ಮ ಬಸ್ಸಿಗೆ ಗ್ಯಾರೇಜಿಗೆ ಹೋಗ್ಬಿಡ ಗ್ಯಾರೇಜಿಗೆ ಪೋಪುಡು ಗ್ಯಾರೇಜಿಗೆ ಹೋಗ್ಬಿಡ ನಮ್ಮ ಬಸ್ಸಿನ ಬಡಿ ಪನಂದಿ ಓಡಿ ಹೋಗ್ಬಿಡ ಪನಂದಿ ನಿನ್ನ ಅಮ್ಮಡಿ ಪೋಪುಡು ಪನಂದಿ ಹೋಗ್ಬಿಡ ಪನಂದಿಪುರ ಪೋಪುಜವು ಪನಂದಿ ಹೋಗ್ಬಿಡ ನಮ್ಮ ಬಸ್ ಫಾಸ್ಟ್ ಪೋನ ಬ್ರೇಕ್ ಬೈಲಾಂಡ ಅವ್ ನಮ್ಮಡೆ ಪಂಡಿತಿ ಹೋಗ್ಬಿಡ ಓಡಿ ಹೋಗ್ಬಿಡ ಈ ಹುಷಾರಲ್ಲಿ ಅವು ಅಂದ ಅಮ್ಮೇರಿ ಎಲ್ಲ ಅಮ್ಮ ಏರಂಡ ನಿಕ್ಕದಾನೆ ಅಮ್ಮೇರಿ ಅಯ್ಯೋ ಮ್ಯಾನೇಜರ್ ಕೇಂಡ ಎನ್ನ ಅಮ್ಮೇರಿಗೆ ಎನ್ನ ಅಮ್ಮ ಏರಂದು ಕೇನಾಯ್ ఇరెల్లెత్తేనా ఆ అమ్మన అమ్మే అనుకునే అమ్మ ఓ కొంచెం వెచ్చామును ఒక ఇంగిని గంచి కార్మ మరి అమ్మే ఏరి ಯಾನ್ ಏರಂದಕ್ಕೆ ನನ್ನೆ ಶರ್ವಾಣಿ ಬಸ್ತದನಿ ಓಡೆ ಮೇಕೈ ಪಾಡ್ ಪಾತಿರ್ನಿ ಒಗೆ ಇಂಗಿನ ಏತ ಕುಟ್ಟುಡು ಒಗೆ ಇಂಗ ಬಂಗಾರ ಏತ ಒಗ ಅಮ್ಮೇರ್ ಕೇಂಡ ಅಮ್ಮೇರಿ ಯಾನ್ ಶರ್ವಾಣಿ ಪನ್ನೆತ್ತ ಶರ್ವಾಣಿ ಅಪ್ಪ ಅರ್ಜೋಗದ ಪುದರ್ ಶರ್ವಾಣಿ ಟ್ರಾವೆಲ್ಸ್ ನ ಓನರ್ ಶರ್ವಾಣಿ ಇಂಗಿನ ಅತತ್ ಇತ ಕಲೆಕ್ಷನ್ ಉಂಡು ಕೋಡೆ ಕಲೆಕ್ಷನ್ ಉಂಡಾ ಉಂಡು ಕೊಂದೈದೈತೆ ಮಾರೆ ಕೊಕ್ಕೂರ್ ಮ್ಯಾನೇಜರ್ ಅರ್ಜೆಂಟ್ ಮರತುದಲೆ ಬರ್ತಾರೆ ಜೋರತಿ ಇತ್ತೆ ಬಲ ಸೇ ಧರ್ಮಗು ಪೇಮೆಂಟ್ ಕೊಣಪುಣ ಜನ ಗಂಗುಣ ಗಮ್ಮತ್ತದು ಇಲೆ ಕಾಪುಣ ಮಾರೆ ದೇಗಕ್ಕೆ ಎನ್ಬೋತ್ ಮ್ಯಾನೇಜರೇ అమ్మ ದಾದಾ ఏమండిజా పనొచ్చాడ భార్య ఎడ్డ కండక్టర్ ಅಂದ ನಂಗೆ ಪತ್ತ ಅವಡುತ್ತಿನತ್ತ ಇರುವ ಸರ ಕೊಡ್ತೆ ತಾನೇ ಇರುವ ಮುಪ್ಪ ಕೊರಡಾಯಿ ಇಂಚ ಮುಪ್ಪ ಕೊರಡು ಪಿರೋಗೊರಡುದೆ ಈಗ ಮರಲ್ಲ ಕರ್ಮ ಇರ್ನ ಏಯ್ ಮುಪ್ಪ ಸಾರ ಕೊರ್ರೆಪ್ಪುನು ಇರುವ ಕೊಡ್ತದ ಪತ್ತ ಉಂಟು ಪತ್ತೆ ಅಮ್ಮಿ ನಮ್ಮ ಬಸ್ ಆಗಿ ಟೈರ್ ಪಿರೌಡ ಟೈರ್ ರಡ್ಡಿ ಟೈರ್ ಬಂಜಿ ಬೈದಿನಿ ಅಮ್ಮಿ ಟೈರ್ಗೆ ಬಂಜಿ ಬೈದಿನ ಅನ್ನಮ್ಮಿ ಬಂಜಿ ಬೈದಿನ ನಾನು ಹೋದ ಪಿರೌದು ಉಬಿ ನೀರು ಮುಟ್ಟದ ಮೆಲ್ಲ ತೂಂಡ ಗುಲ್ಲೆ ಬರ್ಪುನಿ ಅಮ್ಮಿ ಪಿರೌಡು ರಡ್ಡಿ ಟೈರ್ ಗುಲ್ಲೆ ಐಕ್ ರಡ್ಡಿ ಟೈರ್ ದೆತ್ತಿನ ರಡ್ಡಿ ಟೈರ್ ದೆತ್ತಿನ ಬೇತೆ ಟೈರ್ ಪಾಡಿನ ಪತ್ತಿ ಸೇರೆ போயிನ ಇತ್ತೆ ಏರಿಡಕ್ಕೆ ಅಂತ ಟೈರ್ ಪಾಡ್ನಿ ಯಾನೆ ಪಾಡಿನ ಏರಿಡಿದ ಅದಗೇನ ಅವು ಹೆಂಗ್ ಗೊತ್ತಜ್ಜಿ ಹೆಂಗಿತ್ತೆ 10,000 ರೂಪಾಯಿ ಬೋಡೆ ಟೈರ್ ಪಾಡಿನ ಅವು ಹೆಂಗ್ ಗೊತ್ತು ಎರಡು ಕೇಂದ್ರ ಹಿಡಿಕಲು ಆ 10,000 ಬೊಕ್ಕ ಕೊರ್ಪುಡ ಏಪ ಬೊಕ್ಕ ಈ ಸ್ಕಿಟ್ ಮುಗಿಯಾಡ್ ಕೊರ್ಪುಡ ಏಪ ಈ ಟ್ರಿಪ್ ಮುಗಿಯಾಡ್ ಕೊರ್ಪುಡ ಅವು ಹೆಂಗ್ ಗೊತ್ತಜ್ಜಿ ಹೆಂಗ್ ಇತ್ತೇನೆ ಬೋದು 10,000 ಬೊಕ್ಕ ದೇವೇರ್ ನಾಜ ಕೊರ್ಪುಡ ಎಂಚ ಕೊರ್ಪೈ ಅವನು 10,000 ದೀತಿನ ಅವು ಪೂರ ನಿಕ್ಕಿ ದೇತಿನ ನಾವು ಮಿತ್ತ ಕವರ್ ನಂಗೆ ವಾಮೇಟಿ ಫೋನ್ ದೆತ್ತುಂಡ್ರೆ ನಿಂಡ ಪಾತಿಂದ ಆಯ್ಸಿ ಆ ಡ್ರೈವರ್ ಬರಡೆ ಆಯ್ಡನಿಕೆ ಏನ್ಬೆ ದಾದು ನಿಕ್ಲ ಗೋಲ್ಮಾಲ್ ಬಂದು ದಾದ ಗೋಲ್ಮಾಲ್ ನೀರ್ ಮಾತಾಡ ಅಲ್ಲ ಇವಳು ಜೆಪಿ ಇದ್ದೆ ಜೆಪಿನ ಎಂಟ್ರಿ ಜೆಪಿ ಮೇಯ್ತು ವೈದ್ಯ
ಓಡಿ ಮೆಲ್ಲ ಬರ್ರಿ ಅಬ್ಬಜಮ್ಮರೆ ಅತ್ತ ಮಾರ ಸೀದಂದ ಮಾರ ಅವ್ಳು ನಡುಟ್ಟು ಬಸ್ ಉಂತದವಳು ಯಾನ್ ಪೇಮೆಂಟ್ ಕೊಡ್ದು ಕಲೆಕ್ಷನ್ ಕೊಡ್ದು ಬರ್ಪಂದಿಡೆ ಬೈದತ್ತ ಅವಳು ಪ್ಯಾಸೆಂಜರ್ನ ಎಂಕಿನೆರೊಂದುಲ್ಲೇರು ಒಪ್ಪಡೆ ಬಸ್ ಅವಳು ಉಂತೆಡ ಬಸ್ ಅವಳು ಉಂತಡ ನಮ್ಮ ರೂಟ್ ಒಂದೇ ಬಸ್ ಉಪ್ಪುನ ಅಕಲ್ ಬೋಂಡ ಉಂತಡ ಇಲ್ಲಿ ಜತ್ತು ಬೋವಡ ಮರಲಕ್ಕ ಬಾತರು ಮ್ಯಾನೇಜರ್ ರಾಜೀನಾಮೆ ದೇತಲ್ಲೆ ಎಂಚ ರಾಜೀನಾಮೆ ದೇತಲ್ಲೆ ಓ ರಾಜೀವ ನಮ್ಮಗಿಯ ಅಮ್ಮ ರಾಜೀನಾಮೆ ದಾಯಿಗ್ ಯಾನ್ ಬೇಲೆ ಬಿಡೊಂದುಲ್ಲೆ ಬಾರಿ ಎಡ್ಡಂಡ್ ಯಾನೆ ದೆಪ್ಪೊಂದಿತ್ತೆ ఏ దాయి నాజిగట్టుడా మీ రాజీనామా కొర్రేదాన్ని యూత్ కాంగ్రెస్ ప్రెసిడెంట్ మర్రే నాజిగట్ರಿ వల్ల ಅಮ್ಮ ಆಯ ಕಂಡಕ್ಟರ್ ಯಾನ್ ಬೆನ್ಪುಜಿ ಆಯ ನಮ್ಮ ಕಲೆಕ್ಷನ್ ಸರಿ ಬರೋಡುಂದಾಂಡ ಆಯ ಶುರು ಆಯ ಕಂಡಕ್ಟರ್ ಬೆಲೆ ದೆಪ್ಪೊಡಿರು ಅಮ್ಮ ನಮ್ಮ ಪರ್ಸುಡು ಒಂತಲ್ಲ ಚಿಲ್ಲರ ಒಂದಿತ್ತಿನ ಆ ಜೋಕ್ಲರ್ದು ಅಂತ ಮುರಣಿದ ಕೊಂಜಿ ಜೋಕ್ಲಲ್ಲ ಬರ್ಪೇರ ಹಾ ನಮ್ಮ ಸುಂಟು ತೂಲೆ ಅಮ್ಮ ಮಾರನೇ ಮುಗಿದ್ ನಾನಲ್ಲೇ ಅವು ಪೂರ ಎಂಚಿನ ತಿಕ್ಕ ಒಂದು ನಮ್ಮ ಎಂಚಿನ ಯಾನ್ ದಾಯ ತಿಕ್ಕವಣಮ್ಮ ನಮ್ಮ ಕಾನ್ಸೆಪ್ಟ್ ಅದು ಗಟ್ಟಿ ಜಿನ್ ಗೊತ್ತುಂಡ ಐಕೆ ನಾನು ಪೂರ ತಿಕ್ಕದ ಅವಳ ಮೀ ಒಂಜಿ ಎಂಚಿನಮ್ಮ ಆತೇನ ಅವು ಬುಡ್ಲೆ ಜೋಕ್ಲು ಬಿಟ್ಟು ಮುರಣಿ ಅಮ್ಮ ನಮ್ಮ ಮಧ್ಯಾಹ್ನ ಒಂಜರ ಗಂಟೆ ಮುಡಿಪು ಅದು ಪಾಸ್ ಆಪುಂಡ ಮುಡಿಪುಡ್ದು ಬೊಕ್ಕ ಬಾಕ್ರ ಲೈನ್ ಪೊಂಜನಕಲ್ ಬಾಲೆನ್ ತಟ್ಟದು ತುಪ್ಪು ಓ ಆತ ರಶ್ಶ ಬಸ್ಸಕ್ಕೆ ರಸ್ಸಿ ಕರ್ಮ ಜೋಕ್ಲೇನೆ ಸೊಂಟಾಡು ಇಂಚ ತಟ್ಟೊಂದು ನುಪ್ಪುದ ಬಟ್ಟಲ್ ಬತ್ತೊಂದು ಅಮ್ಮ ಡ್ರೈವರ್ ಒಂಚೂರು ಬಸ್ ಉಂತಲ್ಲ ಹೌದೀಗ ಜೋಕ್ಲು ಉಣ್ಪುಜ ಗೊಂಗನ್ ತಚ್ಚಪದ ಉಣ್ಪಾಗ ಅಂಚಿನ ಪುರ ಒಂಜಿ ನರಮಣಿ ಬಂದಂದಿ ಅಪಗ ದಾಯ್ದಿ ಒಂದಿನ ನಮ್ಮ ಅವು ಕರಡಿ ತಲೆ ಕೊಲ್ಲಿತು ಅವು ಬುಡ್ಲೆಮ್ಮ ಅವು ಸೈಯಾಡ್ ಅವು ಎರಡು ಕರಡಿ ಪನೋಡ್ಚಿ ಪೆರಡಿ ಯಾನ್ ಕರಡಿಗೆ ಈ ಪೆರಡಿಗ ಅಂಕ ಅವು ಬುಡ್ಲೆಮ್ಮ ಅವು ಬುಡ್ಲೆ ನಮ್ಮ ನಮ್ಮ ಓವರ್ ರೂಟ್ ಬಸ್ ವಿಟ್ಲ ರೂಟ್ ಒಂಜಿ ಜನಲ ಪೆರ ಬನ್ಲೆಗೆ ಅಂದ ಬೇಲಿ ಗೊತ್ತು ಜಾ ತುಕಲೆಪ್ಪು ಬಾದುರ ಸಾಲೆ ದೂರ ಜೋಕುಲು ಬಸ್ಗೆ ಬಂದ ಸಾಲೆ ದೂರ ಅಂತ ಕೆಂಡ ಜೋಕುಲು ಬರುವೇರಮ್ಮ ಅಮ್ಮ ಅಮ್ಮಿಯನ ಇದು ಕಂಡಕ್ಟರ್ ದೀತಾರ ತಮ್ಮಿಯನ ಬೇರೆ ತೆಪ್ಪಲೆ ಸುರುಕು ಆಯನ್ ತೆಪ್ಪಲೆ ಅಮ್ಮೆ ಆಯನಿಕ ಡ್ರೈವರ ಆಯನಿ ಡ್ರೈವರ್ ಅಮ್ಮೆ ಬೊಕ್ಕ ಏತಿಟ್ಟ ಡ್ರೈವರ ಎಂಚಿನ ಡ್ರೈವರ್ ಅಮ್ಮೆ ನಮ್ಮ ಬಸ್ ಓಲು ತಿರ್ಗುನ ಸ್ಟೇಟ್ ಬ್ಯಾಂಕ್ ಇಡಿ ತಿರ್ಗುನ ಬೇಪೋದು ದಕ್ಕೇಡಿ ತಿರ್ಗಾವನ ಅಮ್ಮೆ ಹೌದೀಗ ನಮ್ಮ ಒಂಜಿ ರೂಟ್ ಉಪ್ಪುನ ಇತ್ತುನ ಪೊಂಜನಕಲೆ ಪೂರ ಆ ರೂಟ್ ಪೊಂಜನಕಲೆ ಮೀನ್ ಕೊಂಡ್ಪುನ ಅಮ್ಮೆ ಹೋಯ್ತು ಎನ್ನ ಬಸ್ ಮೀನ್ ಕೊಂಡ್ಪಿನಾಯಿ ಕೊಂಡಪುನ ಅಮ್ಮೆ ಜನಕಲು ಉಂತುನೇ ಬಂಗೋಡೆ ಈ ಜನತ ಇದು ನೂದು ಇರ್ನದೈತ ಬಂಗುಡೆ ಎಂಚಿನಮ್ಮೆ ಕಾಸು ಮಲ್ಪುನಮ್ಮೆ ಎಂಚಿನೇಕಮ್ಮ ಜನಗಳು ಮಾರ್ಕೆಟಿಂಗ್ ಮನ್ಪುಣಿ ಆ ರೂಟ್ ಒಂಜಿ ಬಸ್ ಉಪ್ಪುನಿ ತಮ್ಮ ಒಂಜಿ ಬಸ್ ಉಪ್ಪುನಿ ಅಟ್ಲಿಗೆ ನಮ್ಮ ಎಂಚಿನ ಇಲ್ಲಡೆ ಬದು ಬಂಗುಡೆ ನೇ ನಾನು ಆಯ್ ಬುರ್ಚಿ ಎದುರು ಮ್ಯಾನೇಜರ ಪಿರೌದೇನು ಬಂದು ಮಲ್ಪು ಪಿರೌದೇನು ಬಂದು ಮಲ್ತದು ಎದುರುಡೆ ಯಾನೆ ಟಿಕೆಟ್ ತೆಪ್ಪಿ ನಿಕ್ಕಿದಾರ ಮೂಗು ರೆಡ್ಡಿ ಸಾರ ಕೊರ್ಪೇತಮ್ಮ ಇತ್ತೆ ಈ ಡ್ರೈವರ್ ಯಾನೆ ಡ್ರೈವರ್ ಈ ಡ್ರೈವರ್ ಅಪ್ಪ ನಿಂದ ಲೈಸೆನ್ಸ್ ಉಂಟಾ ಲೈಸೆನ್ಸ್ ವಲ್ಲ ಕಮ್ಮಿಗೆ ಮಲ್ತು ಕೊಡ್ತೀವಿ ಇಂಬೆ ಬುಡ್ಪೆಗೆ ಇಂಬೆ ಬಿಡತ್ತಾ ಬುಡ್ಪೆಗೆ ಅಂದೆ ಬುಡೋಡ್ಚಿ ಅರದು ಬತ್ತೇನೆ ಬುಡೋಡ್ಚಿ ಅಯ್ಯೋ ಅಡಿ ಮರ್ಲೆ ಅತ್ತೆ ಆಯ್ ಡ್ರೈವಿಂಗ್ ಕಲ್ಪೆಗೆ ಬಸ್ ಬುಡ್ಪೆಗೆ ಆಡ ಲೈಸೆನ್ಸ್ ಉಂಟಾ ಎಡ ಆಯ್ ಡ್ರೈವಿಂಗ್ ಕಲ್ಪೆಗೆ ಬಸ್ ಬುಡ್ಪೆಗೆ ಆಡ ಲೈಸೆನ್ಸ್ ಉಂಟಾ ಅವತ್ತಮ್ಮ ಒಂಜಿ ಕೇಳೋಡು ಮುರಣಿ ಆಯಲ ಬನ್ನೋದಿತ್ತಿ ಡ್ರೈವರ್ ಬೇಲೆ ಮಲ್ಪೆಗೆತ್ತ ಆಡ ಲೈಸೆನ್ಸ್ ಉಂಟಾ ಕೇಳಲೆಗೆತ್ತಕ ಈನೇ ವೈಪುನು ಮಾರ್ರೆ ವೈನೇ ವೈಪುಡ ನಮ್ಮೆ ನಿಕ್ ಬುಡ್ರ ಗೊತ್ತುಂಡ ಏನು ಗೊತ್ತುಂಡು ಎಂಚಿನ ಬಿಡ್ತೇನೆ ಎಂಚಿನ ಖಾಲಿ ಲೈಸೆನ್ಸ್ ಇತ್ತು ನಾನು ಬಸ್ ಡ್ರೈವಿಂಗ್ ಸೀಟ್ ಕುಲ್ಲೋಡು ಡ್ರೈವಿಂಗ್ ದ ABCD ಗೊತ್ತುಬೋಡು ಡ್ರೈವಿಂಗ್ ABCD ಇಜ್ಜ ಡ್ರೈವಿಂಗ್ DRY ಎಂಜ ಈ ಮಾಸ್ಟರ್ ಅದು ಈ ಡ್ರೈವರ್ ಕಂಡಜ್ಜ ಒಂಜಿ ಸ್ಪೆಲ್ಲಿಂಗ್ ಗೊತ್ತಿದ್ದ ನಾನು ಈ ಡ್ರೈವಿಂಗ್ ಸೀಟ್ ಕುಲ್ಲಾರ ಬಂತಾರತ್ತ DRY ಓ ಇದಕ್ಕೇನು ಬಸ್ ಬಿಡೋಡು ಒಂದಂಡ ಡ್ರೈವಿಂಗ್ ಸೀಟ್ ಕುಲ್ಲೋಡು ಒಂದಂಡ ಕೆಲವು ಸಿಗ್ನಲ್ ಪುರೋಂಡು ಆ ಸಿಗ್ನಲ್ ಗೊತ್ತುಂಡ ಅಂಪನಟೆ ಸಿಗ್ನಲ್ ಜ್ಯೋತಿ ಸಿಗ್ನಲ್ ನಂತೂರು ಸಿಗ್ನಲ್ ಆ ಸಿಗ್ನಲ್ ಹತ್ತು ಡ್ರೈವಿಂಗ್ ಸೀಟ್ ಕುಲ್ಲೋಡು ಎದುರು ಪಿರೋಡು ಬತ್ತಿನ ಬಸ್ ಕೆಲ ಪೂರ ಉಂತಾರ ಪತ್ತ ಐಕ ಕೆಲವು ಸಿಗ್ನಲ್ ಉಂಡು ಆ ಸಿಗ್ನಲ್ ಮುಂದೆ ಅಮ್ಮ ಯಾನ್ ಬೇಡ ಸಿಗ್ನಲ್ ಪಂಪೆ ಆ ಸಿಗ್ನಲ್ ಪಂಡೆ ನನ್ನ ಪಾಸ್ ಆಯ್ದ ಡ್ರೈವಿಂಗ್ ಅಲ್ಪ ಓ ಮ್ಯಾನೇಜರ್ ಸಿಗ್ನಲ್ ಒಂದು ಮತ್ಮಾಲಿ ಬಾರಿ ಬರಲ್ಲ ಮತ್ಮಾಲಿ ಮದಿಮಾಲ್ ಹತ್ತು ಸಿಗ್ನಲ್ ಸರಿ ತೂಲೆ ಮಲ್ಲ ಜಗಲ್ ಬಾಜಿ ಅಮ್ಮೆ ಇರ್ನ ಕಣ್ಣನಿ ಗಲ್ಪುಡು ಪುಡು ಗೊತ್ತುಂಡ ಬಂದು ಕಣ್ಣನಿ ಗಲ್ಪುಡಲ್ಲಿ ಇರಿ ಬೊಕ್ಕ ಅರ್ಪೆ ಮ್ಯಾನೇಜರ್ ಎಡ್ಡೆ ಜನ ಅಲ್ಲೆಮ್ಮ ತೂಯಿ ಗುಡ್ಲೆ ತಿರ್ಗ ಅಂತೆ ಬಿಡ್ತೊಡ್ಕುಲ ಇಪ್ಪಾಡು ಓಕೆ ಎಂಜಿನ ಸಿಗ್ನಲ್ ಮರ ಅಂತ ಗಲ್ಪುಡು ಮರ ಇಂತ ಡ್ರೈವಿಂಗ್ ಸೀಟ್ ಕುಲ ಪಿರೌಡು ಅನ್ನ ಗಾಡಿ ಇತ್ತಂದ ನಿಕ್ಕೆ ರೈಟ್ ಪೋಯರೆತ್ತನ ರೈಟ್ ಪೋಯರೆತ್ತಿನಂದು ಲೆಫ್ಟ್ ಪೋಯರೆತ್ತಿನ ಒಂದು ನರಕ ಸಿಗ್ನಲ್ ಕರ್ಮ ಇದು ಎಂಚಿನ ಸಿಗ್ನಲ್ ನಮಗೆ ಅವು ಬಿಡು ನಮ್ಮ ಬಸ್ ಪೋಂದುಪ್ಪು ಅವಳು ಸಿಗ್ನಲ್ ಉಪ್ಪುಂಡು ಸಿಗ್ನಲ್ ದವಳು ಲೈಟ್ ಉಪ್ಪುಂಡು ಲೈಟ್ ದ ಬಗ್ಗೆ ಗೊತ್ತುಂಡ ಲೈಟ್ ದ ಬಗ್ಗೆ ಗೊತ್ತುಂಡ ಇತ್ತ ಕೆಂಪು ಲೈಟ್ ಬೂರ್ನು ದಾದ ಮಲ್ಪು ಕೆಂಪು ಲೈಟ್ ಬೂರ್ನು ಮೈಪುಡು ಅಡ್ತು ನಮ್ಮ ಪೋಡ್ ಟೈರ್ ಪಂಚರ್ ಅಪ್ಲ ತಪ್ಪು ಮಾರ ಇತ್ತ ಲೈಟ್ ಏತುಂಡು ಅವು ಅಲ್ಲ ಗೊತ್ತುಂಡ
ಕೆಂಪು ಲೈಟ್ ಬಂಡದಾದ ಕೆಂಪು ಲೈಟ್ ಬಂಡ ಬಾರ್ ಉಂಡು. ಪಚ್ಚ ಲೈಟ್ ಲೈಟ್ ಉಂಡು ಪಾರ್ಕ್ ಉಂಡು. ಮಂಜಲ್ ಲೈಟ್ ಬಂಡ ಶಾಲೆ ಉಂಡು. ಬೊಲ್ದು ಲೈಟ್ ನೆತ್ತಿಗಲ್ಲ ಗಟ್ಟ ಉಂಡು. ಬೊಲ್ದು ಲೈಟ್ ಒಳ್ಳೆ ಬರ್ಪುಣ ಮಾರೆಂಬೆ ಬೊಕ್ಕಲ್ಲ. ಅವು ಅಂಚತ್ತು ಕೆಂಪು ಲೈಟ್ పొత్తునుందన ఉంతులేంది ఉంతులే. పచ్చ లైట్ పొత్తున ఎప్పులే. అంచత్తు పచ్చ లైట్ పొత్తునుందన పోలే. పోలే. మంజల్ లైట్ పొత్తునుందన ಬರ್ಪೆ ఉంతులే. అంచత్తు అంచించి తూదు పోలే. పచ్చ లైట్ ఇದ್ರೆ ಸೀದಾ ಪೋಲಿ ಇದು ಅಂಚಿಂತು ಓಡ್ಬೋಡು. ಸರಿ ಅಂಚೆ ಪುರ ಗೊತ್ತ. ಎಂಜಿನ ಎಂಗ ಬಿಡಿದಿಗಲ್ಲ. ಎನ್ನ ನಿಕ್ಕದಾದಲ್ಲ ಸಿಗ್ನಲ್ ಗೊತ್ತು. ಗೊತ್ತುಂಡ. ತುಕ ಮನ್ ಯಾನೀತೆ ಮಲ್ದಿನ. ಎಂಚ ಬುಡರ್ಚಿ ಅಮ್ಮ ಅಲ್ಲೇ ಬೇಲೆ ಬಿಡ್ದು ಕೋರ್ದಾಟ ಹೋಗ್ಬೇಕೆ ಅಮ್ಮ ಆಯ್ತು ಆದ ಬಂದಿನಿ ದಾದಾ ಇದನ್ನ ಲವ್ ಮಲ್ಪೇಗೆ ಈ ಬಸ್ ಸಂಸ್ಥೆದ ಮಿತಿ ಹೆಂಗ್ ಲವ್ ಉಂಡ ಹೆಂಗ್ ಸಂಸ್ಥೆದ ಮಿತಿ ಲವ್ ಉಂಡ ಅಲ್ಲಿ ಎರಡ ಪನ್ಪುನಿ ಎರಡು ಎದುರುದ ಬಸ್ ತಕ್ಕ ಎದುರು ತಕ್ಕಲೆ ಕಳ್ಮ ಪನ್ಪುನಿ ಅವಲೊಂಜಿ ಸಿಗ್ನಲ್ ಐತೆ ನಮ್ಗೆ ಡ್ರೈವಿಂಗ್ ಕಲ್ಪಂಡ ಆವ ಅತ್ತಬೆ ಇಂಬಾಗಿ ಡ್ರೈವಿಂಗ್ ಕಲ್ಪಂಡ ಆಪಿನ ಬೋಪಿನ ಬೇಲತ್ ಐದು ಮ್ಯಾನೇಜರ್ಗೆ ಕಲ್ಪಂಡದಾನೆ ಆಯ್ತು ಡ್ರೈವಿಂಗ್ ಕಲ್ಪಂಡ ಪಿರೌಡ್ ಬಸ್ ತಕ್ಲೇರ್ಲ ಹಾರ್ನ್ ಹಾಕಿಂಡ ಮ್ಯಾನೇಜರ್ಗೆ ತೋಜುಂಡ ಮ್ಯಾನೇಜರ್ ಕೆಪ್ಪೆತ ಮ್ಯಾನೇಜರ್ಗೆ ತೋಜುಂಡ ಕೆಪ್ಪೆ ಅಂಡ ಕೇನಂದಿನ ಮಾರ ತೋಜು ಜಾಕಿ ಅಯ್ಯರ್ ಸುರುಡೆತ್ತು ತೋಜು ತೋಜು ಕಲ್ಪಲೆ ಈ ಕಲ್ಪ ತೋಜಿದಿಂದ ಮಿರರ್ ಇಜ್ಜ ಬಸ್ ಇಟ್ಟ ಮಿರರ್ ಇಜ್ಜ ಅವಲ ಗೊತ್ತು ಜನ ಬಸ್ ಇಟ್ಟು ಏತ್ ಮಿರರ್ ಉಂಡು ಬಸ್ ಇಟ್ಟು ರೆಡ್ ಮಿರಾ ಏರ್ ಬಂದಿ ರೆಡ್ ಮಿರರ್ ಉಂಡು ರೆಡ್ ಮಿರರ್ ಮೂಜಿ ಮಿರರ್ ಉಂಡು ಮೂಜಿ ಮಿರರ್ ಉಂಡು ಇಜ್ಜ ರೆಡ್ ಅಂತೂತ ರೆಡ್ ಅತ್ ಮೂಜಿ ಇಂದ ಆಯಿಂದ ರೈಟ್ ಸೈಡ್ ಒಂದು ಮಿರರ್ ಉಂಡು ರೈಟ್ ಸೈಡ್ ಮಿರರ್ ದಾಗಿ ಡ್ರೈವರ್ಗೆ ತೂಯರ ಡ್ರೈವರ್ಗೆ ತೂಯರೆ ಲೆಫ್ಟ್ ಸೈಡ್ ದ ಕಂಡಕ್ಟರ್ಗೆ ಬತ್ತೆರ ಐಜ್ಜ ಅವಲ ಡ್ರೈವರ್ಗೆ ತೂಯರೆ ನಡುಟ್ ಒಂಜಿ ಮಿರರ್ ಉಂಡು ಬಸ್ ದ ಉಲೈಡ್ ಹೌದಾಗಿ ಡ್ರೈವರ್ ನಗ್ಲಿ ಪೊಣ್ಣುಲೆನ್ ತೂಯರ ಹತ್ತು ಹೋಗ ಅವು ಬಂಡ ಈ ಡ್ರೈವರ್ ನಕ್ಲಿಂಚ ಕುಲ್ದೂಪುನಾಗ ಬಸ್ ಇರ್ತ ಪ್ಯಾಸೆಂಜರ್ ಜತ್ತೆರ ಮಿತಾರಿಯರ ಅಂತ ತೂಯರೆ ಮಿಟರ್ ನೀನು ಡ್ರೈವರ್ ಎಂಗಿನ ದೂಪುನ ಮಿಟರ್ನ ತೂಯರ ಯಾ ನಿಜ ಹೋಗಿ ಆಂದೆ ಕರ್ಮೋಗ ಅಂಚಪುರ ಆಪಣ ಮಾರ ತೂಯರೆ ಮಿಟರ್ನಾಗ ಪನ್ಪೆ ಮಿಟರ್ ಏರಿ ಪೋಯಿ ಅಂಚ ಎದುರು ನಡುತ್ತ ಗ್ಲಾಸ್ ಬೊಕ್ಕಡೆಗ ನಡುತ್ತ ಗ್ಲಾಸ್ ಇಂಜಿನಿಕ್ ಇತ್ತಿನ ಪೊನ್ನುಲ್ಗಳ ಕುನಿಯದ ಗಂಟೆಗೆ 9 ಗಂಟೆಗ ಅರ್ಜೆಂಟ್ ಆಫೀಸ್ಗ ಕಾಲೇಜ್ಗ ಪೋಡ್ಪುಣ ಸೀದಾ ಬಲ್ತೊಂದು ಪೋರ್ಪೆರ ರಪ್ಪಗ ಲಿಫ್ಟಿಗೆ ಪಾಡ್ದು ಪುಜೇರ ಅತ್ತಿನ ದಾದಲ ತರೆ ಕಾಜಲ ಕಟ್ಟುಜೇರ ಇತ್ತದ ಕಟ್ಟುಜೇರ ಆಂಡ ಲಿಫ್ಟಿಗೆ ಪಾಡ್ರೆ ಐಟ್ ನಡುಟ್ಟು ತೂಪುಣ ಅಡೆಗೆ ಲಿಫ್ಟಿಗೆ ಅಪಗನ ನಮ್ಮ ಕನ್ನಡಿ ಇಂದೆತ್ತದ ಒಂದು ಗೋಡ್ರೇಜ್ ಕನತ ದೀಕ ಅವ ಐ ಕತ್ತವ್ ಅವು ಡ್ರೈವರ್ಗೆ ತೂಯರ ಬಸ್ ಇಟ್ಟು ಬರ ಜತ್ತೆರ ಉಂತೆರ ಬರ ತೂಯರ ಗೊತ್ತಾನತ ಆವಂದ ಆಯಗ್ ಡ್ರೈವಿಂಗ್ ಕಲ್ಪನೆ ಸುರುಕ್ ಎಡ್ಮ ಬುಡ್ರ ಕಲ್ಪವು ಎಬಿ ಕೋಡೆ ಕಾಂಡೆ ಒರ್ಮ ಬಿಡ್ತುಂಡು ಕೋಡೆ ಕಾಂಡೆ ಒರ್ಮ ಅಂದು ಕೋಡೆ ಒರ್ಮ ಬುಡ್ದೆ ಬಸ್ ಎದುರು ಗ್ಲಾಸ್ ಧರಿದೀನಿ ಆ ಬಕ ಎದುರದ ಕನ್ನಡಿ ಧರಿದಿಜ ಪತ್ತಿದ್ದೀರ ಬಸ್ ಎದುರದ ಮ್ಯಾನೇಜರ್ ಎದುರದ ಕನ್ನಡಿ ಧರಿದನಿಗೆ ಎದುರದ ಕನ್ನಡಿ ಧರಿದನಿಗೆ ಒರಿದಳಿಗೆನಾ ಒರಿಯಾಡು ಒರಿಯಾಡು ನಿಖಿಲ್ ಮ್ಯಾನೇಜರ್ ಎಲ್ಲ ಬಂತಿದ್ದಾರೆ ನಿಖಿಲು ದಾ ಆಯನ ಒಯ್ವಟ ಅಂತ ನಿಖ ಕಲ್ಪ ರಾಪುನ ಮ್ಯಾನೇಜರ್ ಕಲ್ಪ ಮ್ಯಾನೇಜರ್ ಇರೇಗ ಹಾ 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 ಈ ಸರ್ತಿ ನಿನ್ನ ಒಂಜಿ ಕುಟುಂಬದ ಬೂತೋಗ ಬರ್ಪೆ ಮಾರಾಯ ಏತ್ ಸರ್ತಿ ಪನ್ಪಾಯಿನಿ ಅವು ಅತ್ತೆ ಹಾ ಕೋರ್ದಾಜಿ ಪ್ಯಾನೆ ಬಲಸು ನಾವು ನಿಕ್ಲೆಗೆ ಬಾರಿ ಇಷ್ಟ ಆತ ಅವರ ಪಣ ಮಾರ ಎಂಜಿನ ಮ್ಯಾನೇಜರ್ ನಿಕ್ಕಿನ ಡ್ರೈವಿಂಗ್ ಕಲ್ಪಣಿ డ్రైవింగ్ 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 అవుబొర్చి నీకు పురుసోత్ ఇస్తుందాండ ఏం కొంచెం డ్రైవింగ్ కల్పవనా ఒక యా నీతి డ్రైవింగ్ ಇದೆ ಕರೆಕ್ಟ್ ಡ್ರೈವಿಂಗ್ ಕಲ್ಪಾರ ಬಂಗಜ್ಜಿ ಟಾಟಾ ಏರೆ ಟಾಟಾ ಡ್ರೈವಿಂಗ್ ಕಲ್ಪಾರ ದಾಳ ಬಂಗಜ್ಜಿ ಕಲ್ಪಾವ್ ಸುಲಭ ಇಂದೆ ತೂಲೆ ಒಂದು ಕ್ಲಚ್ ಒಂದು ಬ್ರೇಕ್ ಒಂದು ಎಕ್ಸಲೇಟರ್ ಕ್ಲಚ್ ಎಕ್ಸಲೇಟರ್ ಬ್ರೇಕ್ ಕ್ಲಚ್ ಎಕ್ಸಲೇಟರ್ ಪಕ್ಕ ಬೊಕ್ಕ ಬೋಗಿ ಬಸ್ ಉಂಟದು ಪೋಡಿ ಬಿಡ್ಪುಣ ಓಡಿ ಹತ್ತು ಡ್ರೈವಿಂಗ್ ಗೇರ್ ಗೇರ್ ನಿಜ ಗೇರ್ ಏರು ಗೇರ್ ಅವು ಗೇರ್ ಅವು ಗೇರ್ ಅವೇ ಗೇರ್ ಅವೇ ಗೇರ್ ದಾಳ ಬಂಗಜ್ಜಿ ಆತಿ ಗೊತ್ತಾನ ಆತ ಗೇರ್ ಎಕ್ಸಲೇಟರ್ ಆತ ಹಲೋ ಈ ಆ ಜೋಕ್ಲೇನು ಬಿದ್ದಾಡ್ಪದು ನಮ್ಮ ದೇವಸ್ಥಾನಕ್ಕೆ ಹೋಗಿ ನಮ್ಮ ಜೀಪುಡೆ ಬೋಪುನು ಡ್ರೈವರ್ ಬೇತೆ ಬರ್ಚಿ ಯಾನು ಬಿಡ್ಪೆ ಜೀಪು ಅನ್ನಂದು ಯಾನ್ ಕಲ್ತೆ ನಾನು ಈ ಬಿದ್ದಾಡ್ದಂತ ಜೋಕ್ಲೆ ಬಿದ್ದಾಡ್ಪ ದೂರ ಬಿದ್ದಾಡ್ನಿ ದೇವಸ್ಥಾನಕ್ಕೆ ದೇವಸ್ಥಾನಕ್ಕೆ ಅಂದೆ ವೈಟ್ ಬೋಪುನಿ ಎಂಕ್ಲ ಜೀಪ್ ಉಂಡತ ಈ ಡ್ರೈವರ್ ಬೇತಕ್ಲೆ ನೋಡಿ ಈತ ಯಾನೆ ಬಿಡ್ಪೆ ಇರಾಗಿ ಡ್ರೈವಿಂಗ್ ಗೊತ್ತದೆ ಈ ಕಲ್ಪ ಜನ ಯಾಪ ಇತ್ತೆ ಎಂಚಿನ ಈ ಕಲ್ಪ ಜನ ಓಡೆ ಮಾರ್ರೆ ಈ ಜನ ಒಂಜೊಳ್ಳೆ ಬ್ರೇಕ್ ಒತ್ತುಂಡ ಸೀದಾ ಪಿದೈ ಬರು ಕಾರ್ ಎಂಚಿನ ಮಾರ್ರೆ ಪೂರ ಕಲ್ತಾರ ಒಂಜಿ ಕಲ್ತದ ಜರ ಎಂಚ ಹಾರ್ನ್
ಅವು ಪಾಡು ಜಾಜನಕ್ಕೆ ಏನಿದೆ ಅಮ್ಮ ಒಡೆ ಮುಟ್ಟ ಮರಲೇದು ದಾದಗೆ ಪಾಪ ಕಲ್ಪಾಯಿನ ಈತು ವರ್ಷದ ಕೊಂಚಿ ಡ್ರೈವರ್ ಕಲ್ಪಾಯಿ ಇಂಬಿ 5 ಸಾವಿರಗೆ ಏನೊಂದು ಮರಳಿ ಬರ್ರೆ ಪುಣ್ಯಮ ರಾಜ ಅಂಚ ಬಂದೆ ನೇ ಈತ್ ಕಲ್ಪಾಯತ್ತ ಅಂಡ ಹಾರ್ನ ಹಾಕುನ ಕಲ್ಪಾತಿಜಿ ದಬೆ ಈ ನಿತ್ಯ ಮಧ್ಯಾಹ್ನ ಬಿಡದ ಕಲೆಕ್ಷನ್ ಎತ್ತಂಡ್ రెడ్డరి సారా ఖాళీ రెడ్డరి సారా అన్నమ్మి రెడ్డరి సారా బస్సుట్టు నిల్కి జనంలే రావులు బస్సు డ్రైవర్ ఖాళీ రెడ్డరి సారికి దానే ఖాళీ రెడ్డరి సారా అందు ఇంకా మూజారండి నిక్కోయితా నిన్న మీద పోయివట్టు ఉంటవి నిన్న మీద పోయివట్టు ఉంటవి ఇట్లా మేనేజర్ కేండా బస్సు నిల్కి జన ఉండు ఖాళీ రెడ్డరి సార కలెక్షన్ కి ಎಂಡ 5 ಸಾವಿರಕ್ಕೆ 2 ಸಾವಿರಕ್ಕೆ ಕೊರಡ್ಚಿ ಅಯ್ಯೋ ದೇವೋ ಮ್ಯಾನೇಜರ್ ಅಯ್ಯೋ ಯಾನ್ ಈತ್ ಬೊಪ್ಪೆ ಪಡಂದಿಲ್ಲ ಕೇನಂದಲಕ್ಕೆ ಕೆಪ್ಪಲೆಕ್ಕ ಪೋಡಾ ಜನ కేనందలకి కెప్పలకి పోపు నెత్తమ్మి ఈ స్కిట్ రాజన కెప్పిన ಡ್ರೈವರ್ ಮುರಣಿ ನಿಂಗೆ ವಿಷಯ ತಿಕ್ಕಡ ಬಂದ ಬಸ್ಸಿಟ್ಟು ಪೂರ ಪೊಂಜೋಲ್ ತೆಲ್ತು ತಿರುಗಿ ದಾಯಗ್ ಬಸ್ಸಿಟ್ಟು ತೆಲ್ತೊಂದಿತ್ತೇರು ಬಸ್ಸಿಟ್ಟು ಅವತ್ತಲ್ಲಿ ಕೇಳಿ ನಮ್ಮ ಈ ದಾಯಿಲ್ ಚಮಲ್ ಪರಲ್ ಗೊತ್ತಾಪ್ಪ ದಾದ ಈ ಮುಂಡು ತುತ್ತು ಏರಾನ್ಲ ಕಂಡಕ್ಟರ್ ಒಂಜಿ ಮುಂಡು ತುತ್ತೊಂದು ಮುರಣಿ ನೇತಾನೆ ನಮ್ಮ ಶುಕ್ರವಾರದಾನಿ ವರಮಹಾಲಕ್ಷ್ಮಿ ವೃತ್ತ ಇತ್ತು ಪೂಜೆ ಅಂಚ ಫುಲ್ಲು ರಶ್ ಅಮ್ಮ ಬಸ್ ಫುಲ್ಲು ರಶ್ ಒಂತ ಬರ್ತಾನ ಪಿರೌಡು ವಿಸ್ಟ್ ಟಿಕೆಟ್ ವಿಶ್ ಮಲ್ತೊಂತೆ ಯಾನ್ ಫೋನ್ ಇತ್ತೆ ಒಂತ ಬರ್ತಾನ ಪೊಂಜನ ತೆಲ್ತೊಂದು ತಾಯಿ ತೆಲ್ತಿರಂದು ಯಾನಿಂಚ ಸೈಡ್ ಮಿರರ್ ತೂಪೆಮ್ಮ ಇಂಬಿಯನ ಮುಂಡು ಜಾರ್ದ ಕಾಲಿ ಬುಲ್ಲಿ ಕಾಲಿ ಮುಂಡು ಜಾರ್ದ ನೈಕಾಕಲ್ ತೆಲ್ತದೆ ಬೊಕ್ಕ ಇಂಬಿಯ ಉಲಾಯಿ ಚಟ್ಟಿ ಮಾಡಿ ಜಮ್ಮ ಇಂಬಿಯ ఎన్ని నమ్మి నీకు గొత్తు జమ్మి యాని ఏపల చెడ్డి పాడని ఇదినిద పోతుడా ఎంకిదానే గొత్తు మరే అంజి అత్తమ్మి ఈ బొన్న తూలమ్మి ఏబి పోదేరై సే అంజి తమ్మి యాని విశేష బర్పే తూల యాని చెడ్డి పాడి ఇట్టిన ఆని చెడ్డి పాడి ఇట్టిన నీ బుక్కడి మన చెడ్డి పాడి ఇట్టిన ఓ చడ్డి పాడి స్కిన్ కల్లర నిన్న స్కిన్ కల్లరు కప్పు ఒక కప్పు చడ్డి పని కప్పు చెడ్డి పాడి ಒಂಜಿ ಒಟ್ರಾಸಿ ಮಲ್ಪುನೆ ಇಂದ ಈತ ಅವು ಪುರ ಬೊರ್ಚಿ ನಿನ್ನ ಅಧಿಕ ಪ್ರಸಂಗ ಬೊರ್ಚಿ ಬಸ್ಟ್ ಆತ್ ಜನ ಉಲ್ಲೇರು ಕಲೆಕ್ಷನ್ ತಾನೆ ಕಮ್ಮಿ ಬಸ್ಟ್ ಆತ್ ಜನ ಉಲ್ಲೇರು ಕಲೆಕ್ಷನ್ ತಾನೆ ಕಮ್ಮಿ ಅಂತ ಕೇಳ ಒಂಜೊಂಜಿ ನಡಪುರ ಸ್ಟೈಲ್ ಆಜನ ಮ್ಯಾನೇಜರ್ ಈ ರೀತಿ ದೂರ ಪೋಯಿನಿ ಬಸ್ಟ್ ಆತ್ ಜನ ಉಂಡು ಕಲೆಕ್ಷನ್ ಇಚ್ಚಿಂದೆ ಅನ್ ಬೊಬ್ಬೆ ಪಡಂದಿಲ್ಲ ಈರ್ ದೂರ ಪೋಯಿನಿ ಅವೇ ಮಕ್ಳು ಬಸ್ ಅಂತ ದಿಂಚಿ ಬೈದಾರತ್ತ ಅಂದೆ 5 ಜನ ಉಳ್ಳೇರು ಬಸ್ ಇತ್ತಲ್ಲ ಇತ್ತದ ಟ್ರಿಪ್ ಬಸ್ಸಿಡಿ 50 ಜನ ಇಜ್ಜ 40 ಎನುಮ 5 ಜನ ಉಂಡು 40 ಎನುಮ ಪಿರೋದ ಸೀಟಡ್ 2 ಜನ ಜೈದಿರ ಲೆಕ್ಕ ಅಂತಿಜೆ ಅವು ಜೈದಿನ ಅತ್ತ ಪುಗರದ ಗಡ್ಡ ಎಂಚ ಪುಗರದ ಗಡ್ಡ ಇನ್ನ ತಿಗಲ್ದ ಗಟ್ಟ ಇಂದ ಯಾನ್ ಸೀರೆ ತುತ್ತುದೆ ಇಜಿಡಿ ಯಾನ್ ಪೋ ತೂತುವೆ ಬಸ್ ಜನ ತುಲ್ಲೇರು ಈರಿ ಪೋಲೆ ಅಮ್ಮಿ ಈರಿ ಜೆಸ್ಟೋರಿ ಓದು ಮಿತರ್ಲೆ ಅಮ್ಮಿ ಇರ್ಬೋದು ಮಿತರ್ಲೆ ಎಂಕ ಅಂದ ಸೀರೆ ತುತ್ತೆ ಬಂದ್ಪೇನೆ ಮೆಲ್ಲ ಜೆಪ್ಪೆರೆ ಯಾನುಂಡ ಮಿರ್ ನೊಟ್ಟುಗು ಕೆತ್ತಡಿ ದೀಪೆತ್ತೆ ಇಂದ ಡ್ರೈವರ್ ಇಮಲ್ ಮುಲ್ತ ಕಳಪಡು ಆ ಎಂತ್ರಿ ಜೆಪ್ಪೆರೆ ಅಮ್ಮಿ ಕೈ ಪತ್ತಿ ಜೆಪ್ಪೆರೆ ಅಮ್ಮಿ ಎಲ್ಲ ಕಂಡನಕ್ಕೆ ಮಿನಿ ಗೊತ್ತಾಗುತ್ತಿಲ್ಲ ಅಮ್ಮ ಗಡಿಬಿಡಿ ಮಲ್ಪೊಡ್ಜಿ ಜೆಪ್ಪೆರೆ ಅಮ್ಮಿ ಗಡಿಬಿಡಿ ಮಲ್ಪೊಡ್ಜಿ ದಯ ಗಡಿಬಿಡಿ ಮಲ್ಪೊಡ್ಜಿ ತಿರ್ತ್ ಜಪ್ಪುನಗ ಕೈಪತ್ತ ಜಪ್ಪರ ಉಲ್ಲೆ ಅಂತ ಬಂದ್ಪುಣೆ ಹೂ ಇಂಬಾಗ ಬಾಸ ಸಾರಿ ಇಜ್ಜತ ಆಗೊಂದು ಸುರು ತುಳುಕಲ್ಪ ಇಜ್ರೆ ಪೆಟ್ಟು ತಿನ್ಪೆ ನಿಕ್ಲಿ ವೈವಾಟು ಉಂಡತ ಎಂಕಿ ಬಸ್ಸೆ ಬೊಡ್ಚಿತ್ತಿಂದು ಅಮ್ಮ ಓ ಅಮ್ಮ ಅಲ್ಲೇ ನಮ್ಮ ಬಸ್ ಡೇತಂಜಿ ಬಸ್ ಚೆನ್ನಾಗಿ ಒಂದುಲ್ಲೇರಿ ನಮ್ಮ ಬಸ್ ಜನ ಬರೋದಿಲ್ಲೇರಾ ಅಯ್ಯಡಿ ಪೋಡಿ ಎಂಜನ ಪಾಪು ನಿಮ್ಮ ಗೊತ್ತು ನಾವು ಬೇಟ ಹೊಸ ಬಸ್ ಬಾರ್ದೇರಿ ಬಾವಣಿಗೆ ಮುರಾಡಿ ನವೆಂಬರ್ 1ಕ್ಕೆ ಬರ್ರ ಅವು ಇನಿದಾನೆ ಬರ್ತೀರಾ ಇನಿ ಬಗ ತಾರೀಖು ಎತ್ತಿ ನವೆಂಬರ್ 21 ಇನಿ 1ಕ್ಕೆ ತಾರೀಖು ಮಾತಲಾಪಿನಿ ನಿಖಿಲ್ ಹತ್ರ ನಿಖಿಲ್ ಸರಿ ಇತ್ತು ವರಡಿ ಏತಿಟ್ಟೆ ಕಲೆಕ್ಷನ್ ಆತು ಇನ್ಸಲ್ ಗೊತ್ತಿತ್ತು ನನಗೆ ಬಸ್ಸೇ ಬೊಡ್ಚಿತ್ತು ನೀರು ಬಸ್ಸಿದೆ ಇದೈತಿ ನಮ್ಮೆ ಬಸ್ದಾಗೆ ಎತ್ತಿರ್ ಬಂಡ ಕಂಡನಿ ಫಾರಿನ್ ಉಳ್ಳೇರು ಎಂಕ ಮುಲ್ ಜೋಕ್ಲೆ ಇಜ್ಜಿಂದು ಬಸ್ ತೆತ್ತಿನ ಜೋಕುಲ ಪುಡ ಅಯ್ಯೋ ನಮ್ಮೆ ಒಂಜಿ ಬಸ್ ತೆಪ್ಪುಮೆ ನಿಕ್ಕಲ ಜೋಕುಲ ಇಜ್ಜ ನಂಬೆ ಅಂಚ ಅತ್ತಿ ಕಂಡನಿ ಫಾರಿನ್ ಇಜ್ಜರ ಮೂಲೆಂಗೆ ಟೈಮ್ ಪಾಸ್ ಗುಂದೆ ಅನ್ ಬಸ್ ಎಂಕು ಫೋನ್ ಮಲ್ಬೇರೆ ದಯಗೆ ನಮಕ್ ಪೊರಟದ ಅಂಗಡಿ ಪಾಡ್ದೋಲ್ಯ ಗಿತೆ ನಿನ್ನೊಟ್ಟಿಗೆ ಪೊರಟದ ಅಂಗಡಿ ಪಾಡೋಡ ಇರ್ಲಾಟೇರೆ ಹೌದಲ್ಲ ಬೊಡ್ಸಿ ಎಲ್ಲ ಜಾರ್ ಫಾರಿನ್ ಇಟ್ಟು ಬರ್ತೀರಿ ಅಪ್ಪಗ ನಮ್ಮೆ ಬಸ್ ಮಾರುಂಡು ದಯಗೆ ಫಾರಿನ್ ಯಾರು ಬರ್ಪೀರಿ ಇರಿಗೆ ಜೋಕುಲ ಆಪುಡ ಅವಾಗ ಬಸ್ ಮಾರುಣ ಅಂಚದಾಲ ಇಜ್ಜಿ ಎಂಜ ಅಂಚದಾಲ ಇಜ್ಜಿ ಕಣ್ಣನಿಗೆ ದಾದನ ಸಮಸ್ಯೆ ಉಂಡ ಆಜನ ಬತ್ತಿನಲ್ಲ ಜೋಕುಲ ಆಪುಜಿ ಅಂಚತ್ತು ಮಾರೆ ನಿಖಿಲ ನಿನ್ನ ಅಧಿಕ ಪ್ರಸಂಗ ಪುರ ಬೊಡ್ಚಿ ಅವಿತು ತೂಲ ಪೂಸ ಬಸ್ ಬತ್ತಿನ ಅವಳು ದಾದ ಮಲ್ಪುನಿತ್ತು ನನ್ನ ಕಲೆ ಒಂಜಿ ಎಂಚಿನ ಮ್ಯಾನೇಜರ್ ಪೊಸತ್ತು ಬಸ್ ಬೈದ್ರೆ ಜನಕುಲು ಪುರ ಪೋಂದುಲ್ಲೇರು ನನ್ನ ನಂಗೆ ಕಲೆಕ್ಷನ್ ಓಡೆ ಆಪುಡು ಇಜ್ಜ ಪೊಸತ್ತು ಬಸ್ ಬೈದ್ರೆ ಪೊಸತ್ತು ಬಸ್ ಎನ್ನ ಕೆಬಿ ಬುಡಾದನೆ ಕಣ್ಣು ಬುಡಾದ ಜಿ ಎನ್ನ
ಎಂಕ ಗೊತ್ತು ನಮ್ಮ ಇಂದು ಪೂರ ಆಯರ ಕಾರಣ ಎಂಕ ಪೂರ ಗೊತ್ತುಂಡು ಒಂದು ನಮ್ಮ ಅಹಂಕಾರದ ಪರಮಾವಧಿ ಅಮ್ಮ ನಮ್ಮ ಇರಗೆ ಬಾಂಬೆದ ಆತು ಬಸ್ ಇಜ್ಜಂಡ ಬೋಡ್ತಾನೆ ಈ ರೂಟ್ ಒಂಜಿ ಬಸ್ಸು ಬಾಡ್ನ ನಮ್ಮ ಈ ರೂಟ್ ಒಂಜಿ ಬಸ್ ಇಜ್ಜಿ ಒಂಜಿ ಬಸ್ಸು ಬಾಡ್ದ ಕಂಡಕ್ಟರ್ ಒಂಜಿ ಬೇಲೆ ಹಾಪುಂಡು ಬಂದು ಒಂಜಿ ಬಸ್ಸು ಬಾಡ್ದಾತ ನಮ್ಮ ಬಸ್ಸು ಬಾಡ್ದ ಇನಿದಾನೆ ನಮ್ಮ ಬಸ್ಸು ಪಿದಾಡುಂಡು ಪಿದಾಡ್ದು ಮತ್ತೆ ಅವಳು ಉಂತವನು ಮೀನು ಕೊನಪ್ಪುನು ಬೇತೆ ಬೇತೆ ಬೇರೆ ಉಂಡು ಏರೇರು ಒಲ್ತೊಲ್ತು ಬರ್ಪೇರು ನಮ್ಮ ನಂಕು ಬೋಡ್ತಿಲ್ಲ ಕುಸಿ ಬತ್ತಲಕ ಅವ್ರು ಉಂತವ ಕೋಪ ಅತ್ತೆ ಇನಿ ಬೊಕ್ಕರಿ ಬಸ್ಸು ಬಾಡಿ ದಯಪಾಡಿ ಅದು ನಮ್ಮ ಅಹಂಕಾರದ ಪರಮಾವಧಿ ನಂಗೆ ಕೊಯ್ತೀನಿ ಯಾನು ಎನ್ನಡದೆ ಬಂದ್ಕೊಂಡು ಅಹಂಕಾರ ಎತ್ತೀನಿ ಅಂಚತ್ತಮ್ಮ ಕತ್ತಿಗೊಂಜಿ ಎದುರಾಳಿ ಇತ್ತಿನ ಮಾತ್ರ ಅವಳೊಂದು ಆಪನು ಇತ್ತೆ ನಮ್ಮ ಈತ್ ಸಮಯ ಊರ್ದ ಜನಕ್ಲೇನು ನಮ್ಮ ಬೋಡ್ತಿಲಾಗ ಕಾಪಾಯ ಐಟು ಪಾಪ ಹುಷಾರಿದ್ದ ಜನಕ್ಲು ಕುಡ್ಲಾಗ ಬರೋ ನಿತ್ತೇರು ಪಿರ ಪೋಂದಿತ್ತರು ಏತ್ತು ಕಾಪೇರು ಬಂಜಿನ ಪುಂಜನಕ್ಲು ಬರೋ ನಿತ್ತೇರು ನಮ್ಮ ಏತ್ತು ಕಾಪ ಒಂದಿತ್ತ ದೇಪಂಡ ನಂಗೆ ಬಾಡ್ದಾಕ್ಲು ಕಾಪೇರು ಬಂದ್ಕೊಂಡು ನಮಗೆ ಅಹಂಕಾರ ಎತ್ತೀನಿ ಇನಿ ಅವಡಿ ಬೇತೆ ಬಸ್ಸು ಪೂರ್ಣತೆ ಒಂದು ನಮ್ಮ ನಿತ್ಯ ಗೊಬ್ಬನ ನಮ್ಮ ಮಲ್ತಿನ ಅಕ್ಲ ನಿತ್ಯ ಜೀವನ ಗೊಬ್ಬನ ನಮ್ಮ ಪಾಠ ಹೈಕಿ ದೇವೇರ ಕೋರ್ನ ಎಡ್ಡೆ ಒಂದು ಪಾಠ ಕಲ್ಪ ಇರತ್ತ ಇಂಚ ಮಲ್ಪೇರ ಬಲ್ಲಿ ಗೊತ್ತಾನತ್ತ ಅಣ್ಣಮ್ಮಿ ಇಲ್ಲಿದ್ದೆ ಗೊತ್ತಾಣಮ್ಮಿ ನಮ್ಮ ಏಪಿಲ ನಮ್ಮನೇ ನಾಂಕರ ಮಲ್ಪೆರ ಬಲ್ಲಿ ಬೇತ ಟೀಮ್ನಾಗಲು ಉಳ್ಳೇರಿಲ್ಲ ನಮ್ಮ ಎನ್ನೋಡು ಅಲ್ಲ ಓಜಿ ಟೀಮ್ನೇ ಮುಟ್ಟಿಯೇ ಮೊನ್ನೆ ಜನ್ಮೋಡಿ ಬುಲ್ತೀನಿ ಬೆದಾಯ್ ತಿಳಿಪು ಎದುರು ಬೋಡೆ ಎಂಕ ஞாங்கரித்தின்னு ಯಾನೋರಿ ಕಂಡಕ್ಟರ್ ಕೇಳಿದ ಕಂಡಕ್ಟರ್ ಕೂಡೋರು ಇಜ್ಜೇಂದು ಆಂಡ ಐಕೊಂದು ಎದುರಾಳಿ ಕುಡೋನಿ ಕೇಳಿದ ಕಂಡಕ್ಟರ್ ಬೋಡಮ್ಮೆ ಆತು ನಿನ್ನನೇ ನಾಡ್ತೀನಿ ಬಂಗ ನನ್ನ ಕುಡೊಂಜಿ ಕೇರಳದ ಏನು ಒಲ್ತು ಸೃಷ್ಟಿ ಮಲ್ಪುನು ನಿಜ್ಜಿ ಎನ್ನ ಸೃಷ್ಟಿಕರ್ತೇನೆ ಉಳ್ಳಿ ಏರ್ ಬ್ರಹ್ಮೆ ಬೊಕ್ಕ ಎನ್ನ ಅಮ್ಮೆ ಬಲೆತಲಿ ಪಾಲೆ ಪಪಾ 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 ಬಲೆತಲಿ ಪಾಲೆ ಪಪಾ ಸಮರ ಸಾರಥಿ ತಂಡದ ಭಾರಿ ಪೊರ್ಲುದ ಪರ್ಫಾರ್ಮೆನ್ಸ್ ಬೊಕ ಮಂಜಣ್ಣ ಯಾನೊಂಜಿ ಕೇನು ಇತ್ತೆ ಈತು ಪೊರ್ಲುದ ಬಸ್ತ ದನಿ ಇತ್ತಂಡ ಇತ್ತೆ ಮಂಜು ಕಂಡಕ್ಟರ್ ಅಂಡ ಸಂಬಳಕ್ಕೇನ ಡೌಟಿ ಸಂಬಳಗೇನು ದನಿಯೇಗೇನು ಮಂಜೇಶ್ವರ್ ಮೇರೆ ಇನಿತ ಎಗ್ಗೆ ಹೊಸತಾದ ಸಮರದ ಸಾರಥಿ ತಂಡದೊಟ್ಟು ಹೋಯ್ದೇರು ಸುರೇಶ್ ಮಂಜೇಶ್ವರ್ ಮೇರನ ಬಗ್ಗೆ ಗೊತ್ತುಪ್ಪು ಮೇರೆ ನಾಟಕ ಆಕ್ಟ್ರ್ ಅಂಚನೆ ಡೈರೆಕ್ಟರ್ ಗಂಗುನು ಗಮ್ಮತ್ತದ ಅಂಚಿತ್ತಿನ ಮಸ್ತ್ ನಾಟಕಗಳನ್ನು ಬರೆತಿನಾರು ಸುರೇಶಣ್ಣ ಮಸ್ತ್ ಖುಷಿ ಅಂಡ್ ಇನಿ ಒಂಜಿ ವೇದಿಕೆಗೆ ಈರು ಬತ್ತದ ಪಾಲ್ಪಡೆಯಾರು ಇತ್ತ ಈ ಒಂಜಿ ಸ್ಕಿಟ್ ಎಂಚಾತಂದ್ರೆ ಎಂಕುಲ್ ಪೂರ ಎಂಜಾಯ್ ಮಲ್ತಾ ನಮ್ಮ ಜಡ್ಜಸ್ನಗುಲಿ ಏತ್ ಎಂಜಾಯ್ ಮಲ್ತಿರಂದು ಕೇನ್ಗ ಸುರೇಶಣ್ಣ ಫಸ್ಟ್ ಗೀರ್ ಪನೋಡು ನಮಸ್ಕಾರ ಸಮರಸರಿತ ಪೂರ ಕಲಾವಿದರಿಗೆ ಬಾರಿ ಪೊರ್ಲುಡು ಪೋಣ್ಣಿಗನ್ನ ಒಂದು ಕೋಲ್ಪಲ ಒಂಜಿ ಬೋರಾರೆ ಬುಡ್ತಿಜರ್ನಿಗಳು ಬಾರಿ ಶೋಕುಡು ಕೊನೆಯರ್ನಿಗಳು ಒಂದು ಕಲೆಯಿಂದ ನಂಚನೆ ಒಂಜಿ ರಾತ್ರಿ ಒಂಜಿ ಪಗಿಲು ಆಪಿನತ್ತು ಪನ್ಪೆರತೆ ಛಲತ ಬಲೊಟ್ಟು ಸಾಧನೆದ ಸಾಕ್ಷಾತ್ಕಾರ ಆವಡು ಸಾಧನೆದ ಸಾಕ್ಷಾತ್ಕಾರ ಉಲಯದ ಬುಲ್ಪುಗು ಪ್ರೇರಕ ಆವಡು ಉಲಯದ ಬುಲ್ಪು ಪಿದಾಯದ ಯಾತ್ರೆಗೆ ಪೂರಕ ಆವಡಿಗೆ ಅಂಚ ಒಂದು ಮಸ್ತ್ ಸಾಧನೆ ಮಾಡ್ತಾನೆ ಮಾತ್ರ ನಿಗಲಿಡ ಅವು ಲ್ಯಾಂಗ್ವೇಜ್ ಬೊಕ್ಕ ಬಾಡಿ ಲ್ಯಾಂಗ್ವೇಜ್ ಮಾತ್ರ ಲಾಯ್ಕೊಂಡು ನಿಗಲ್ಡ ಸೊ ನನ್ನ ದುಂಬುಗುಲ ನಮ್ಮ ಕಡೆ ಮೊಟ್ಲ ಪೋಡಂದ ಇರ್ಪಣ್ಲೆಕ್ಕ ಅವ್ರ ಇಂಡಿಯೇಟರ್ ಪಂಡಿರು ಒಂಜಿ ಟೀಮ್ ಮತ್ತು ಎದುರುಳ್ಳ ಬಾರಿ ಬಲವಾಯಿನ ಟೀಮ್ ಒಂದು ಪಂಡು ಒಂಜಿ ಕಿಂಗ ಒಂಜಿ ಎಚ್ಚರಿಕೆಯನ್ನು ಕೊರಿಯರ ಇಟ್ಸ್ ಗುಡ್ ಆ್ಯಕ್ಚುಲಿ ಯಾಪಲ್ಲ ಮೈ ತುಂಬ ಕಣ್ಣು ಪೊಡಿಗೆ ಅಂಚೆ ಅದು ವಿಶ್ ಗುಡ್ ಲಕ್ ಸರ್ ನನ್ನ ದುಂಪಲೆ ತುಳುನಾಡ ಜನಕಲಿನ ತೆಲ್ಪಲೆ ನಲ್ಪಲೆ ವಿಶ್ ಆಲ್ ದಿ ಬೆಸ್ಟ್ ವಿಜಯಣ್ಣ ಇರೇಗೆಂಚಾಂಡ್ ఇంక లాయకండు సురేష్ అన్న ఈయన ఎంట్రీ అనగానే యాన్ ఎన్ని ఈయన యాక్టింగ్ బాగా లాయకుండు ఒక ఈ యాక్టింగ్ వల్ల ఇంక మస్తు ఖుషి అండి ఐ వాಸ್ ಗೋನ್ ಟು ಟೆಲ್ ಯು ಈಯನ యాక్టిಂಗ್ ಬೆಸ್ಟ್ ಆತನ ಈ ನಾಲೆಡ್ದು ಬೊಕ್ಕ ಸಂದೀಪ್ ಅನ್ನ ಈಯನ ಬ್ಯಾಕ್ಗ್ರೌಂಡ್ ಬಂದಾಗ ಎಂಕ ಎನ್ನ ಮಿತ್ತು ಧೈರ್ಯ ಬರ್ತದೆ ಹೆಂಗೆ ಎನ್ನಿನ ಕರೆಕ್ಟ್ ಅಂದು ಸೊ ಐ ಆಮ್ ವೆರಿ ಹ್ಯಾಪಿ ಈ ಫಸ್ಟ್ ಟೈಮ್ ಬೈದರ್ ಮಸ್ತ್ ಖುಷಿ ಅಂಡು ಇನ್ನು ಪರ್ಫಾರ್ಮೆನ್ಸ್ ಇದಕ್ಕೆ ಮಸ್ತ್ ಡೈಲಾಗ್ ಇತ್ತು ಜಿ ಕಂಪೇರ್ ಟು ಅದರ್ಸ್ ಮತ್ತು ಇನ್ನು ಆ್ಯಕ್ಟಿಂಗ್ ಮಾರಿ ಅಂಟಿತ್ತು ಎಲ್ಲ ಕೊಡಿ ನೆಲ್ಲ ಮಸ್ತ್ ಮಿತ್ತು ಬೋಬರಂದು ಮಂಜುನ ಈರು ಮಸ್ತ್ ಬಂಗದಿದ್ದರು ನೀಲ ಮುರಂಡ್ಲ ಕಪ್ಪು ಮೋನೆ ಪಾಡ್ತಾರೆ ಕಪ್ಪು ಮೋನೆ ಪಾಡ್ತಾರೆ ಕಪ್ಪು ಚಡ್ಡಿಲ ಪಾಡ್ತಾರೆ ಕಪ್ಪು ಬನಿಯಲ್ಲ ಪಾಡ್ತಾರೆ ಬಾಕಿ ದಂಡು ದೆಪ್ಪಲ್ಲಿ ಎಡೆ ಗೊತ್ತು ಮಿತ್ತದ ದೆಪ್ಪಲ್ಲಿ ಹೆಂಗ್ಲ ರೌಟು ನಿಂಚೆ ದೆಪ್ಪ ಮತ್ತೆ ಲೈಕ್ ಆದ್ರು ಐ ಥಿಂಕ್ ಹರೀಶ್ ಲಾ ಬಾರಿ ಪುಲ್ಲು ಚೋಜರ್ ಆಸ್ ಯೂಶುವಲ್ ಆ್ಯಂಡ್ ಪ್ರಕಾಶ್ ಲಾ ಇಲ್ಲ ನೈಸ್ ಓವರಾಲ್ ಎನ್ನ ಲೆಕ್ಕ ಸ್ಕ್ರಿಪ್ಟ್ ವಾಸ್ ಗುಡ್ ಕಾನ್ಸೆಪ್ಟ್ ಲೈಕ್ ಆಯ್ತು ಒಂದು ಪಂಚಸ್ ಒಂಚೂರು ನಲ್ಲ ಒಂಚೂರು ಮಂಜೂರು ಆಗಿ ಕ್ವಾಲಿಟಿ ಬೈದೋಡು ಒಕ್ಕ ಸುರೇಶ್ ಅನ್ನ ಪಡ್ಲಕ್ಕೇ
ಓಲ್ಲ ಬೋರ್ ಆತುಜಿ ಮತ್ತು ಎಂಕ್ ಮಂಜೂರಣ್ಣ ಪರ್ಫಾರ್ಮೆನ್ಸ್ ಬಂದಾಗ ಏಪಲ್ ಒಂದು 5-70 ರನ್ಸ್ ಸ್ಕೋರ್ ಮಾಡ್ಬಿಡೋದು ಮನಸ್ಸುಂಟು T20 ಅವೊಂದು ಬೈದೊಟ್ಟು ಎಂಟ ಪರ್ಫಾರ್ಮೆನ್ಸ್ ಜನಕ್ಲೆಲ್ಲ ಇಷ್ಟ ಆತು ಆ್ಯಂಡ್ ವಿಶ್ ಯು ಆಲ್ ದಿ ಬೆಸ್ಟ್ ಅವೇ ಥ್ಯಾಂಕ್ ಯು ಅಂಚನೆ ಜನಕುಲೆಗೆ ಇಷ್ಟ ಆಯ್ಪಿನ ಅಂಚಿನ ಪರ್ಫಾರ್ಮೆನ್ಸ್ ಅನ್ನು ಕೊರಿಯರು ಧನ್ಯವಾದ ನನ್ನ ದುಂಬುದ ಸುತ್ತುಗಲ ಇಂಚಿನ ಎಡ್ಡೆಡ್ಡೆ ಪರ್ಫಾರ್ಮೆನ್ಸ್ ಕೊರೊಂದೇಪ್ಲೆ ನಮಸ್ಕಾರ ಇತ್ತ ನಮ್ಮ ಬಲಿ ತೆಲಿಪಾಲೆ ರೋಹನ್ ಕಾರ್ಪೊರೇಷನ್ ಸೀಸನ್ ಎಡ್ಮ ನೆತ್ತ ಇನಿತ ಸುತ್ತು ನಿಡಿಗೆ ಮುಗಿತೊಂದುಲ್ಲ ನಿಗಲೆನ್ ತೆಲಿಪೋನಂಚಿನ ನಿರಂತರ ಪ್ರಯತ್ನ ನಡತೊಂದೆಪ್ಪುಂಡು ತೂವೊಂದೆಪ್ಪುಲೆ ನಮ್ಮ ಟಿವಿ ಬಲೆ ತೆಲಿಪಾಲೆ